ತೊಂದುಲ್ಲೆ ಅಂಚನೆ ಕೊಡೋರಿ ಅತಿಥಿ ನಮ್ಮ ನಾಮನಿರ್ದೇಶಿತ ಕೌನ್ಸಿಲರ್ ಶ್ರೀ ಚಂದ್ರ ತೊಕ್ಕೋಟು ಮೇರು ಈ ಧರ್ಮಸಭೆಗೆ ಪ್ರೀತಿದೀದ ಬೈದೇರು ಅರೆಲ್ಲ ಈ ಧರ್ಮಸಭೆಗೆ ಉಡಲ್ ದಿಂಜಿ ಸ್ವಾಗತನ ಕೊರೊಂದುಲ್ಲೆ ಮೇರೆಗೆ ಶ್ರೀ ದಿವಾಕರ್ ಮೇರು ಸ್ವಾಗತನ ಕೊರೋಡು ಬಂದ ವಿನಂತಿ ಮಲ್ತೊಂದುಲ್ಲೆ. ದಿವಾಕರ್ ಮೇರೆ ಸ್ವಾಗತನ ಕೊರಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಧರ್ಮಸಭೆದ ಕುಡಂಜ ಅತಿಥಿ ನಮ್ಮ ಶಿವಾಜಿ ಫ್ರೆಂಡ್ ಸರ್ಕಲ್ ನೆತ ಶ್ರೀ ಉರ್ಬಾನ್ ಮೇರ್ ಆರ್ಲ ಪ್ರೀತಿದೀದ ಈ ಅಜ್ಜನ ಅಗೆಲ್ ಸೇವೆಗೆ ಬೈದೇರು ಈ ಧರ್ಮಸಭೆದ ಗದ್ದಿಗೆಡು ಕುಲ್ದೇರು ಅರೆಲ್ನ ಈ ಧರ್ಮಸಭೆಗೆ ಉಡಲ್ ದಿಂಜಿಡು ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಕಿರಣ್ ಉಳ್ಳಾಲ್ ಮೇರು ಸ್ವಾಗತನ ಕೊರಡು ಬಂದು ಕೇನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನಂಚಿನ ಸಂಸ್ಥೆ ಶ್ರೀ ಮಾರುತಿ ಯುವಕ ಮಂಡಲ ಮೊಗವೀರಪಟ್ಟಣ ಉಳ್ಳಾಲ ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನಂಚಿನ ಸಂಸ್ಥೆ ಬ್ರದರ್ಸ್ ಯುವಕ ಮಂಡಲ ಮೊಗವೀರಪಟ್ಟಣ ಮುಕುಲು ಆಯ್ನಾಥ ಬೇಗೆಂಗ್ಲೆನ್ ಬತ್ತದ ಸೇರ ಉಳ್ಳೇರು ಅಕ್ಲೆಗ್ಲೆನ್ ಸ್ವಾಗತನ ಕೊರೊಂದುಲ್ಲೆ. ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರಂಚಿತ್ನ ಶ್ರೀ ವಿದ್ಯಾಧರ್ ಶೆಟ್ಟಿ ಪೊಸಕುರಲ್ ಬಳಗ ಮೇರೆಗ್ಲ ಎಂಕ್ಲು ಸ್ವಾಗತನ ಕೋರೊಂದುಲ್ಲ. ಅಂಚನೆ ಬತ್ತಿ ಸೇರಿತ್ತಿನಂಚಿನ ನಮ್ಮ ನೇಲಿಲ್ಲದ ಸಮಸ್ತ ಭಕ್ತಾಭಿಮಾನಿಗಳಿಗೆ ಈ ಪುಣ್ಯ ಕಾರ್ಯಗೆ ಸ್ವಾಗತನ ಕೋರೊಂದು ಅಂಚನೆ ನಮಕ್ ಧ್ವನಿ ಮತ್ತು ಧ್ವನಿ ಬೊಕ್ಕ ಬೆಳಕಡು ನಮಕ್ ಸಹಕಾರ ಮಂತಿನಂಚಿತ್ನ ನಮ್ಮನೆ ಶ್ರೀ ಗಣೇಶ್ ಮೇರೆಗ್ಲ ಅಂಚನೆ ಸರ್ವ ರೀತಿಗಳಿಗೆ ಸಹಕಾರ ಕೊರ್ನಂಚಿತ್ನ ಸರ್ವ ಭಗವತ್ ಬಂಧುಲಿಗೆ ಸ್ವಾಗತನ ಕೊರ್ದು ಎನ್ನ ಪಾತ್ರೆನ ಮುಗಿತೊಂದುಲ್ಲೆ. ದುಂಬಗ ಈ ಗದ್ದಿಗೇನು ಕಿರಣ್ ಮೇರೆಗೆ ಬಿಡ್ದು ಕೊರೊಂದು ಬತ್ತಿಂಚಿದನ ಬಿನ್ನೇರೇನು ಎದುಕೊನ್ನ ಕಾರ್ಯಕ್ರಮ ಅಂಡು ನನ್ನ ದುಂಬಗೆ ದಾದಂದು ಕೇಳಂದಾಂಡ ಅವು ಆಶೀರ್ವಚನ ಒಂದು ಲಯ ಕಡೆ ಶ್ರವಣ ಉಳ್ಳಾಲ್ ಪಂಡೇರು ದಾದಂದು ಕೇಳಂದಾಂಡ ಶ್ರೀಕೃಷ್ಣ ಗುರೂಜಿ ಪಂಡಂದಾಂಡ ಈ ಕ್ಷೇತ್ರ ದಿಂಚ ಉಂಡು ದಾಯಂದು ಕೇಳಂದಾಂಡ ಈ ಕ್ಷೇತ್ರದ ಸತ್ಯೊಲೆಗೆ ಇಂಕಲ ಒಟ್ಟುಗೂ ಈ ಕ್ಷೇತ್ರದ ಮಿತ್ತ ಪ್ರೀತಿದೀದು ಇನ್ನು ಯಾರು ಜನ ದಾಯಂದು ಕೇಳಿದ ಬೇತೆ ಬೇತೆ ಊರದ ಪ್ರವಾಸನ ಮಂತೊಂದು ಉಪ್ಪೇರು ಅದೊಂದು ಉಪ್ಪೇರು ಅಂಚ ಅದು ಪುನಃ ಸಾಧಾರಣ ಬೇತೆ ಬೇತೆ ಊರಿಗೂ ಹೋದು ಮಸ್ತ್ ಬಚ್ಚಿದು ಪುನಃ ಚಿತ್ರ ಸಂದರ್ಭ ಫೋನ್ ಮಂತ್ ಕೇಂಡೇರಿಗೆ ದಾದ ಏನು ಬರೋಡೆ ನಾನು ದಯಪಂಡ ಇನ್ನಿತ ಒಂಜಿ ಸಂದರ್ಭ ಈ ಸಭಾ ಕಾರ್ಯಕ್ರಮ ಈತು ವರ್ಷ ಇಜ್ಜಂಚಿತ್ರ ನಮ್ಮ ಮಲ್ಪರೆ ಸಾಧ್ಯ ಹಚ್ಚಿ ಪಂಡ ಇನ್ನಿತ ಒಂಜಿ ಸಭಾ ಕಾರ್ಯಕ್ರಮ ಅವು ಅರ್ನ ಉಮೇದಿಡೆ ಕ್ಷೇತ್ರಗೂ ಪೋಣಂದಾಂಡಲ್ಲ ಆರು ಒಂಜಿ ಪಾತ್ರ ಅಂತ ಪನ್ಪೇರು ಐನೊಂಜಿ ಮನ್ಪ್ಲೆ ನಿಕ್ಲಿ ಮಾತ ಸೇರ್ದೊಂಜಿ ಅನಿ ಸರಿ ಮಲ್ಪ್ಲೆ ಆ ಕ್ಷೇತ್ರ ಒಂಜಿ ಸರಿ ಮನ್ಪ್ಲೆ ಅಂತ ಪನ್ಪೇರು ಅಂಚ ಅದು ಪುನಃ ಒಂದು ಮಾತು ಈ ಸಭಾ ಕಾರ್ಯಕ್ರಮ ಆವಡುಂದ ವಾರೆ ಇಲ್ಲಿ ಹೆಚ್ಚಿನ ಅಕ್ಲೆಗೆ ಗೊತ್ತುಪ್ಪ ಅಂದ ಒಂಜಿ ಮುಲ್ಪ ಇತ್ತನಕ್ಲೆ ಪನ್ಪುನಿ ಕೆಲವರು ಅಡೆ ಪೋತಿನಕ್ಲೆ ಉಳ್ಳೇರು ಸಾಧಾರಣ ಜನ ಮುಲ್ಪ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ ಪಣ್ಣನಾಂಡ ಬಾರಿ ಬುಧರ ಪೋಯಿನಂಚಿತ್ತಿನ ಕ್ಷೇತ್ರ ಧಾರ್ಮಿಕವಾದ ಮಾತ್ರ ತಂದೆ ಅನೇಕ ಸಾಮಾಜಿಕ ಕಾರ್ಯೋಲೆಡು ಪುದರ್ ಪಡಿನಂಚಿತ್ತಿನ ಒಂಜಿ ಕ್ಷೇತ್ರ ಯಾನು ಯಾಪಲ ಪಂಡ್ರೆ ಉಂಡು ಅಡೆ ಕ್ಷೇತ್ರಕ್ಕೆ ಅವಲು ಪೋವಾಡು ಕುಡೊಂಜಿ ಕ್ಷೇತ್ರ ಪೋವಾಡು ಒಂಜಿ ಮಾದರಿ ಕ್ಷೇತ್ರ ಅಂದ್ ಪನ್ಪೆ ದಾಯಂದ್ಕೆಂಡ ಒಂಜಿ ಕ್ಷೇತ್ರ ಅಂಡ್ ಪಂಡಿ ಸಾತಿಗೆ ಅವಳು ಖಾಲಿ ಧಾರ್ಮಿಕತೆ ಮಾತ್ರ ಒಪ್ಪುಂಡು ಧಾರ್ಮಿಕತೆಗೆ ಬೋಡಾಯಿನಂಚಿತ್ತಿನ ಬೇಲೆಲು ಮಾತನಾಡಪ್ಪನು ಪೂಜೆ ಪುನಸ್ಕಾರ ಅವು ಮಾತನಾಡಪ್ಪನು ಅಂಡ ಒಂಜಿ ಕ್ಷೇತ್ರ ಕುಕ್ಕಾಜೆ ಪನ್ಪಿನಂಚಿತ್ತಿನ ಕ್ಷೇತ್ರ ಅವು ಖಾಲಿ ಧಾರ್ಮಿಕತೆಗೆ ಮಾತ್ರ ಒತ್ತು ಕೊಡ್ತೀನಿ ಅತ್ತೆ ಧಾರ್ಮಿಕತೆದ ಒಟ್ಟುಗೂ ಸಾಮಾಜಿಕತೆಗಳ ಒತ್ತು ಕೊಡ್ತೀನಿ ಅಂಚಿತ್ತಿನ ಒಂಜಿ ಮಲ್ಲ ಕ್ಷೇತ್ರ ಅವೇತೋ ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ ಆದುಪ್ಪಡು ಅವೇತೋ ಬಡತನ ರೇಖೆ ತಿರ್ತುಪ್ಪುನಂಚಿತ್ತಿನ ಜನಕುಲೆಗೆ ಮದುಮೆದ ಹೆಚ್ಚಿನ ಜನಕುಲೆಗೆ ಬಡತನ ರೇಖೆ ತಿರ್ತುಪ್ಪುನಂಚಿತ್ತಕ್ಲೆ ಮದುಮೆದ ಯೋಗ ಕೂಡ್ದು ಬರ್ತದಲ್ಲ ಮದಿಮೆ ಮಲ್ಪುನಂಚಿತ್ತಿನ ತಾಕತ್ತುಪ್ಪು ಅಂಚಿನ ಸಂದರ್ಭಡು ಅರ್ನ ಕ್ಷೇತ್ರದ ಖರ್ಚಿಡು ಆ ಕ್ಷೇತ್ರದ ವತಿ ಹಿಡ್ದು ಅವೇತೋ ಜನಕುಲೆಗೆ ಮದಿಮೆದ ವ್ಯವಸ್ಥೆಯನ್ನ ಮಂತು ಕೊಡ್ತಾರೆ
ಮಾತ್ರ ತಂದೆ ಒಂಜಿ ಶಾಲೆಡ್ ಒಂಜಿ ಶಾಲೆನೇ ಒಂಜಿ ರೀತಿ ದತ್ತು ದೆತ್ತೊಂದು ಅವಳು ಉಪ್ಪುನಂಚಿನ ಶಿಕ್ಷಕರಿಗೆಲ್ಲ ಕ್ಷೇತ್ರದ ಒತ್ತಿಡಿದು ಸಂಬಳವನ್ನು ಕೊರೊಂದುಲ್ಲೇರು ಪಂಡ್ರೆ ಪೋಣುಂದಾಂಡ ಮಸ್ತ್ ಉಂಡು ಅಂಚಾದೇನು ಜಾಸ್ತಿ ಪಂಡ್ರೆ ಪೋಪುಜಿ ಯಾನೆ ಯಾಕಡೆ ನೀವು ಸಂಕ್ಷಿಪ್ತವಾದ ಪಂಡ್ಯದ ಅದನ್ಕೇನ ಧಾರ್ಮಿಕತದ ಒಟ್ಟುಗು ಸಾಮಾಜಿಕ ದೃಷ್ಟಿಡ್ ಎಂಚಿನ ಮಾತ ಮಲ್ಪೋಲಿ ಅವು ಮಾತ ಮಲ್ತೊಂದು ಆ ಕ್ಷೇತ್ರ ಅವು ಮೆರ್ನ ಮುಂದಾಳತ್ತೋಡು ಜದಪುನಗ ಅರ್ನ ಬಾಯಿಡ್ ಈ ಕ್ಷೇತ್ರದ ಶ್ರೀ ಕ್ಷೇತ್ರ ನೇಲಿಯಲ್ಲಿ ದಾದ ಉಂಡ ನೆತ್ತ ಈ ಜೀರ್ಣೋದ್ಧಾರದ ಬೇಲೆಗೆ ಎಂಕ್ಲೆ ಜತ್ತೊಂದುಲ್ಲ ಅಂಚದಪುನಗ ಈ ವಿಷಯನು ಒಂಜಿ ಪಟ್ಟೋಡು ನಾನು ನಂಗೆ ಬೇತೆ ಸಾಧಿಜಿ ದಯಬಣ್ಣ ಒಂಜಿ ಇಲ್ಲಿಯ ಈ ಅಜ್ಜನ ಈ ರಾಶಿಯಾಗೆಲ್ಲ ಸಂದರ್ಭಡು ಮಾತ ಜನಕುಲು ಸೇರುವರು ಅಂಚಾದ ಅಕ್ಲನ ಕೆಬಿಕೊಂಜಿ ಬೂರುನ್ನಾಂಡ ಒಂದು ಊರಿಗೆ ತೆರಿ ಉಂಡು ಅಂಚಾದ ಪುನಗ ಈ ಜೀರ್ಣೋದ್ಧಾರದ ಬೇಲೆನು ಯಾಪ ಎಂಚ ಶುರು ಮಲ್ಪಡು ಅವು ಇಂಕ್ಲೆ ಗೊತ್ತಿಜಿ ಅವು ಆರು ಎಂಚ ಪಂಡಿರ ಅಂಚೆ ಇಂಕ್ಲೆ ನಡ್ತೊಂದು ಪೋಪುನಿ ಅಂಚ ಅದೊಂಜಿ ಪೊರ್ಲುದ ರಡ್ಡ ಆಶೀರ್ವಚನದ ನುಡಿನ ಆರು ಕೊರ್ರೆ ಉಳ್ಳೇರು ಅಂಡ್ ಐಕ್ ದುಂಬಾದು ಒವ್ವೇ ಕಾರ್ಯಕ್ರಮ ಆರಂಭ ಆವಡುನ್ನಾಂಡ್ಲ ದೇವತಾ ಪ್ರಾರ್ಥನೆ ಮಾತ್ರ ತಂದೆ ಐತೊಟ್ಟುಗು ದೀಪ ಪ್ರಜ್ವಲನದ ಮುಖಾಂತರ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆರಂಭನು ಕೊರ್ಪ ಅಂಚಾದ ದೀಪ ಪ್ರಜ್ವಲನೆ ಮಲ್ಪುನಾರು ಬೇತೆ ಇರ್ಲತ್ತಿ ಈ ಕ್ಷೇತ್ರಕ್ಕೆ ಕೈತಳ್ಳಿ ಉಪ್ಪುನಾರು ದೈವೀ ಭಕ್ತೆ ಒಂಜಿ ಕಲಾವಿದೆಲ್ಲ ಅಂದಾರು ಅವತ್ತಂದೆ ರಾಣಿ ಹಬ್ಬಕ್ಕ ವೀರರಾಣಿ ಹಬ್ಬಕ್ಕೋತ್ಸವ ಸಮಿತಿ ನೇತ ಉಪಾಧ್ಯಕ್ಷರ್ಲ ಅಂದ ಆರು ಈ ಕಾರ್ಯಕ್ರಮನ ಉದೀಪನ ಮನ್ಪೆರ ಒಳ್ಳೆರು ದಯ ಮಲ್ತದು ಈ ಕಾರ್ಯಕ್ರಮ ಉದೀಪನ ಮನ್ಪಡ ಬಂದು ವಿನಂತಿ ಮಾಡ್ತೋದಿಲ್ಲ. ಚಿತ್ರ ಬಿನ್ನೇರ್ಲ ಕೈ ಜೋಡಿ ಅವಡು ಬಂದಿಗೆ ಏನೊಂದಿಲ್ಲ. ಶ್ರೀ ಕ್ಷೇತ್ರದ ಆತ್ಮೀಯರು ಅಂಜನೆ ಶ್ರೀ ಕ್ಷೇತ್ರ ಕುಕ್ಕಾಜದ ಧರ್ಮದರ್ಶಿಲಾಯನ ಚಿತ್ರ ಶ್ರೀಕೃಷ್ಣ ಗುರೂಜಿ ಮೇಲೆ ಹೇಳ್ತಾರೆ. ಗುರುಭ್ಯೋ ನಮಃ. ಸರ್ವಮಂಗಲ ಮಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣೈ ತ್ರಯಂಬಕೆ ಗೌರಿನಾರಾಯಣ ನಮಸ್ತುತೆ. ಶ್ರೀರಾಮದೂತ ಪ್ರಾಣದೇವ ವಜ್ರಾಂಗರೂಪ ಗುರು ಮುಖ್ಯ ಪ್ರಾಣ ನಮಃ. ಒಂಜಿ ಗ್ರಾಮದ ಅತ್ತನ ಒಂಜಿ ಹಳ್ಳಿಡುಪ್ಪುನಂಚಿನ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಬೆಳವಣಿಗೆ ಆಂಡ ಒಂಜಿ ಊರು ಉದ್ಧಾರ ಆಯ್ಲೇಕ ಊರು ಬೆಳವಣಿಗೆ ಆಯ್ಲೇಕ ಮುಲ್ಪ ಈ ಧಾರ್ಮಿಕ ಪುಣ್ಯಕ್ಷೇತ್ರ ಬೆಳವಣಿಗೆ ಆಪುನು ಪನುಪುನೈಕ್ ರಡ್ಡು ಪಾತೆರೆ ಜಿದಾಯ ಪಂಡದಂಡ ಅಪ್ಪೆನ ಕೇಟು ದೀಪ ಉಜ್ವಲನ ಆತನ ಅಪ್ಪೆ ಪನುಪ ನಾವು ಭೂಮಿ ಎತ್ತು ಮಹಾಮಲ್ಲ ಸುತ್ತು 5 ಮಲ್ಲ ಸುತ್ತು ಭೂಮಿದೆ ಮಿತ್ತಿಚ್ಚಿ ಈ ಅಪ್ಪೆ ಪಂಡ ಅಪ್ಪೆ ಅಮ್ಮೆ ಗುರು ಮೆಕ್ಕಳು ಈ ಮೂಜಿ ಜನ ಮನುಷ್ಯನ ಜೀವನದ ಮಹಾಮಲ್ಲ ಸೊತ್ತುಗಳು. ಭೂಗರ್ಭದ ಅಪ್ಪೆನ ಗರ್ಭದ ಭೂಗರ್ಭಗೂ ಜನ್ಮ ಇತ್ತದು ಹಿರಿಯಕಲ್ನ ಸತ್ಯಧರ್ಮದ ನಡಿಟ್ಟು ನಡಪಾವನಂಚಿನ ಸಾಂಕದ ಮಲ್ಲೆ ಮಲ್ತದ ಸಮಾಜಗೊಂಜಿ ನಾಗರಿಕ ವ್ಯಕ್ತಿಯಾದ ರೂಪೀಕರಿಸದ ಕುರುಪನಂಚಿನ ಮಹಾ ವ್ಯಕ್ತಿಗಳು ಆ ಅಪ್ಪೆ ಅಮ್ಮೆ. ಅಜ್ಞಾನದ ಕಡೆದ ಜ್ಞಾನದ ಕಡೆಗೆ ಕತ್ತಲನೆ ಕಳೆದು ಬಲ್ಪುಣ ತೋಜಾವನಂಚಿನ ಗುರು ಮೆಕ್ಕಳು ಮಹಾನ್ ಶಕ್ತಿಗಳು. ಮೆಕ್ಕಲ್ನ ಓಲು ನಮಕ್ ಅನುಗ್ರಹ ತಿಕ್ಕೊಂಡ ಓಲು ನಕಲ್ನ ಅನುಗ್ರಹ ಉಂಡ ಆ ಕ್ಷೇತ್ರ ಬೆಳವಣಿಗೆ ಆಪುಂಡು. ಓಲು ನಮಕ್ಕಾಗಲಿ ತಿರಸ್ಕಾರ ಮಲ್ತು ಪೋಪನ ಅಪ್ಪೆ ಅಮ್ಮನ ಗೋಲು ನಮ್ಮ ದಂಕದ ಪೋಪನ ಓಲು ನಮ್ಮ ಗುರು ಗಿರಿಯಾಕಲ್ನ ಶಾಪ ಗುರಿ ಆಪನ ಆ ಮನುಷ್ಯನ ಜೀವನ ಓಲ ಅಭಿವೃದ್ಧಿಯಾದ ಸಾಧ್ಯತೆ ಇಜ್ಜಿ ನಮ್ಮ ಗುರಿನ ನಮ್ಮ ತಲುಪೇರ ಸಾಧ್ಯತೆ ಇಪ್ಪುಚ್ಚಿ. ಈ ಬಂಡಿ ಕೊಟ್ಟ್ಯಪ್ಪ ಅನ್ಪ ನಾವು 1 ವರ್ಷಕ್ಕೂ ತುಂಬೆ ಕುಕ್ಕಾಜಿ ಕ್ಷೇತ್ರಕ್ಕೆ ನಮ್ಮ ಗುರಿಕಾರರು ಬರ್ತೇವೆ ಅಂಚನೆ ಸಮೇತವಾಯಿನಂಚಿನ ನಮ್ಮ ಕಿರಣ್ ಶ್ರಾವಣುಲಾಲ್ ಕೆಲವು ಸಂಬಂಧಪಟ್ಟಂಚಿನ ಕಾರ್ಯಕರ್ತರ ಸಂಬಂಧವಾಯಿನಂಚಿನ ಸನ್ನಿಧಿಗೆ ಬಂದಾಗ ಏನು ಅಲ್ಪನೆ ಆಲೋಚನೆ ಮಾಡ್ತದೆ. ಈ ಬಂಡಿ ಕೊಟ್ಟ್ಯಪ್ಪ ಅನ್ಪ ನಾವು ಒಂಜಿ ಸಾಮಾನ್ಯ ಜಾಗ್ಯತ್ ಪ್ರವೀಣ್ ಗುರ್ಕರ್ ಆದಿಪ್ಪು ಅತನಕ್ಲ ಹಿರಿಯಕ್ಲ ಆದಿಪ್ಪು ಈ ಮಣ್ಣಡು ಒಂಜಾತ್ ದೇವಿಕವಾಯಿನಂಚಿನ ಶಕ್ತಿ ಇತ್ತು ನಂಚಿನ ಭೂಮಿ
ಒಂಜಿ ಸಾನ್ನಿಧ್ಯ ಬೆಲಗೊಡುನಾಂಡ ನಿಕ್ಲು ಈತ್ ಜನ ಮೂಲು ಸೇರುಡುನಾಂಡ ಪೊಕ್ಕಡೆ ಸೇರುಜ ಒಂಜಿ ಕಲ ಇಜ್ಜಂದೆ ಸೇರೆ ಸಾಧ್ಯತೆ ಇಪ್ಪುಜಿ. ಪ್ರಥಮವಾದ ನೀನು ಮಣ್ಣಗೆ ಬಣ್ಣಗ ಕೆಲವು ಭಾರ್ಯಾತ್ ಪಿರಾಡಿ ಪುರಂಚನ ಕಲ್ಲುಗಳು ಮಾತ ಇತ್ತನೆ ಐನು ಮಾತ ಕೆಲವು ಚಿಂತನೆ ಅಲ್ಪನಾಗ ಒಂಜಾತ್ ಕಲಡು ಮಹಾನ್ ಋಷಿ ಮುನಿನಾಕ್ಲಿ ಈ ಮಣ್ಣಡು ಜಪ ಮಲ್ತದು ಆ ಮಹಾಕಾಳಿ ಅಂಚನೆ ಸನ್ಯಾಸ ಸಂಬಂಧವಾದಂಚಿನ ಆ ಮಂತ್ರದೇವತೆಯನ್ನು ಸಾಕ್ಷಾತ್ಕಾರ ಪಡೆದು ಸಿದ್ಧಿ ಪಡೆಯನಂಚಿನ ಪುಣ್ಯ ಭೂಮಿ ಈ ಬಂಡಿಕೊಟ್ಟಿಯ. ಈ ಬಂಡಿಕೊಟ್ಟದ ಬಗ್ಗೆ ಕೆಲವು ಜನಕ್ಕಲೇ ಗೊತ್ತಿಪ್ಪ ಅಂದು ಒಂಜಿ ಜಾಗದ ಒಂಜಿ ಸಂಬಂಧಪಟ್ಟನ ಒತ್ತನ ಒಂಜಿ ಕುಟುಂಬ ಸಂಬಂಧಪಟ್ಟ ಭೂಮಿ ಆದಿಪ್ಪು ಆಂಡ ದೇವದೇವೇರು ಪಂಪ ಈ ಮುಲ್ಪ ಮಣ್ಣದ ಶಕ್ತಿಗಳು ಕುಟುಂಬದ ಶಕ್ತಿಗಳತ್ತು ಈ ಮಣ್ಣು ಡಿಪ್ಪಿನಂಚಿನ ಒಂಜಾತ ಕಾಲಡು ಒಂದು ದೈವಿಕ ಪುರುಷನಾಕಳು ಒಂದು ತಪಸ್ವಿನಕಳು ಜಪ ಮಲ್ತದು ದೇವೇರನ ಪ್ರಸನ್ನವಾದ ತುಯಿನಂಚಿನ ಭೂಮಿ ಈ ಬಂಡಿಗೊಟ್ಟ್ಯ ಅవి ನಮ್ಮ ತೀರಿಯೋ ನೋಡು. ಈ ಬೆಳವಣಿಗೆ ಅವಡು ನಾಡ ಈ ಕ್ಷೇತ್ರ ದಾಯಿ ಇಂಚ ಒಂದು ಉಂಡು ಬಂದಾಡ ಐಕ್ಲ ಒಂಜಿ ಅರ್ಥ ಇಪ್ಪುಂಡು ಬಂಧುಗಳೇ. ಒಂಜಿ ಬೆಳವಣಿಗೆ ಆಯರೆಲ್ಲ ಒಂಜಾತ್ ಕೆಲವು ನಮಕ್ ವ್ಯತ್ಯಾಸಗಳು ಇಪ್ಪುಂಡು ಮನ್ನೆಡು ಐನು ಮಾತ ದೂರ ಮಲ್ಪೆರೆ ಪ್ರವೀಣ್ ಗುರುಕ್ಕ ಅವಾರ್ಡ್ ಅತ್ತನ ಸಂಬಂಧಪಟ್ಟನಕ್ಲ ಅವಾರ್ಡ್ ಅತ್ತು ಸಮ ಪೂರ ನಮ್ಮ ಜನಕ್ಕಳು ಸೇರೋಣದಾಂಡ ಆ ಇಪ್ಪುನಂಚಿನ ದುಗ್ಗನನ್ನು ಆ ಕಸ್ಬಲನ್ನು ಕಳೆದು ದೆಕ್ಕದು ಪರಿಶುದ್ಧ ಮಲ್ಪೆರೆ ಸಾಧ್ಯತೆ ಇಪ್ಪುಂಡು. ಕೇವಲ ಭಟ್ರು ಬತ್ತು ಮಣಿ ಆಡೋದು ಪೂಜೆ ಮಲ್ತನ ಯಾವಜಿ ಪೂಜೆ ಮಲ್ಪುಣಾಯಗಳ ಆ ಭಯ ಭಕ್ತಿ ಶ್ರದ್ಧೆ ಬೋಡಿಗೆ ಆ ರಡ್ಡು ಜನಗಳ ಸೇರಣ ಮಾತ್ರ ಆ ಭಗವಂತನ ಆಡಿನ ಮಲ್ಪನ ಪೂಜೆ ಸಂದುಂಡು ಬಂಧುಗಳೇ. ಈ ಮಣ್ಣೆ ಇನ್ನು ನಿರೀಕ್ಷೆ ಪ್ರಕಾರಡೆ ಪಾರ್ಯಾತ್ ಬೆಳವಣಿಗೆ ಆವಡು ಪ್ರಶ್ನೆ ಮಾತ್ರ ಚಿಂತನೆ ಆತ ರಡ್ಡು ಚಿಂತನೆ ಆತಂಡು ಆ ಚಿಂತನೆ ಪ್ರಕಾರ ಅಪ್ಪೆ ಮೂಗಾಂಬಿಕೆಗೆ ಅಂಚನೆ ಮಹಾಕಾಳಿಗೆ ಸನ್ಯಾಸಿಗಳಿಗೆ ಕೊರಗಜ್ಜಗೆ ನಾಗನ ಸಾನ್ನಿಧ್ಯ ಅಂಚನೆ ಮಳ್ರಾಯೆ ಮಣ್ಣಡು ಅಪ್ಪೆ ಧೂಮಾವದಿನ ಧರ್ಮೆತ್ತಿನ ಪುಣ್ಯದ ಭೂಮಿಡು ಮಳ್ರಾಯನ ಸನ್ನಿಧಾನ ಬತ್ತು ಪೇರು ಪರ್ಪಂಚಿನ ಪುಣ್ಯ ಭೂಮಿ ಬಂಡ ನಮ್ಮ ಇನ್ನು ನೆನಪೇರ ಸಾಧ್ಯತೆ ಇಪ್ಪುಜಿ. ಈ ಮಣ್ಣಡು ಆ ಮಳ್ರಾಯ ಬತ್ತು ಪೇರು ಪರ್ಪನ ಸಾನ್ನಿಧ್ಯ ಆ ಪತ್ತೆದೊಲೆಡು ಮಲ್ರಾಯ ನಮ್ಮ ಪ್ರತಿಷ್ಠಾಪನೆ ಮಲ್ಪಕುಳ್ಳಾದ ದೀಪಡು ಸದಾ ಇಪ್ಪುನಂಚಿನ ಸಾನ್ನಿಧ್ಯ. ಈ ಮಣ್ಣದ ಜೀರ್ಣೋದ್ಧಾರ ಮಲ್ಪೋಡು ಪಂಡದು ಸಂಬಂಧಪಟ್ಟನಕ್ಲು ಒಂಜಾತ್ ಬನೊಂದತೆ ಅವು ಆವಡನ ವಿಷಯನೇ ನೆಕ್ ಮಾತೆಲ್ಲ ಸೇರ್ನ ಮಾತ್ರ ಆವತ್ತಂದೆ ಒರಿಯರ್ದು ಪ್ರವೀಣ್ ಗುರುಕ್ಕ ಅವಾರ್ಡ್ ಶ್ರವಣ ಕಿರಣುಲ ಅಂಚನೆ ಕೆಲವು ಸಂಬಂಧಪಟ್ಟನಕ್ಲೆ ಮಾತೆಲ್ಲ ಒಟ್ಟಿಗೆ ಸೇರ್ನ ಮಾತ್ರ ಈ ಕ್ಷೇತ್ರ ಅಭಿವೃದ್ಧಿ ಆಪುಂಡು. ನೆಕ್ಕಬೋಡ ಪ್ರಶ್ನೆ ಚಿಂತನೆ ಆತಂಡು ಆ ಚಿಂತನೆ ಪ್ರಕಾರ ವಾಸ್ತು ಪ್ರಕಾರವಾದ ಒಂಜಿ ತರವಾಡಿ ಇಲ್ಲ ಅತ್ತಂದ ಕೆಲವು ದೈವಿಕವಾದ ಸಾನ್ನಿಧ್ಯ ನಿರ್ಮಾಣ ಮಂತ್ರದೇವತೆ ಮಹಾಕಾಳಿ ಸಾನ್ನಿಧ್ಯ ನಿರ್ಮಾಣ ಆಯರುಂಡು ಅಂಚನೆ ಸಾರ್ಲಭಟ್ಟ ಅಜ್ಜಾಗ ಕಲೆ ಅಜ್ಜನ ವಿಷಯನಿಗೆ ಗೊತ್ತುಪ್ಪು ಮುಲ್ಪ ಎತ್ತುಪ್ಪು ಬಂಡದು ಮಹಾನ್ ಪರಿಪೂರ್ಣವಾದ ಶಕ್ತಿ ಇಪ್ಪುನಂಚಿನ ಸಾನ್ನಿಧ್ಯ ಅಂಚನೆ ನಾಗನ ಸಾನ್ನಿಧ್ಯ ಬಂಡ ಆ ನಾಗನ ಇಟ್ಟು ನಾಗನ ಸಾನ್ನಿಧ್ಯ ಇಪ್ಪುನಂಚಿನ ಭೂಮಿ ಅವು ದುಂಬೆ ಅಲ್ಲಿ ಪುಂಚ ಇತ್ತದು ಏನು ತೂಪ್ ಬಣ್ಣ ಏನೇ ಪ್ರತಿಷ್ಠಾಪನ ಜಾಗವು ಅಲ್ಲಿ ಪುಂಚ ಇತ್ತನು ಆ ನಾಗ ಸಾನ್ನಿಧ್ಯ ನಮ್ಮ ತುಯಿನಂಚ ಪ್ರತ್ಯಕ್ಷವಾಯನಂಚಿನ ತುಯಿನ ಅಂಶ ಆ ಭೂಮಿ ಉಂಡು ಅಪ್ಪಗ ನೆಕ್ಕ ಮಾತ ಜೀರ್ಣೋದ್ಧಾರಗ ನಮ್ಮ ಒಂಜಿ ಕಾರ್ಯಪ್ರವೃತ್ತಿ ರಾವಡು ಆ ಕಾರ್ಯಪ್ರವರ್ತನೆ ನಮ್ಮ ಎಂಚಬೋಡು ಪಂಡದಾಡ ಐಕ್ಯಬೋಡಾಪನ ಸಂಘಟನೆ ಮಲ್ಪನೆ ಅಂಚ ಪ್ರತಿ ಒರಿ ಅಲ್ಪ ಒಂಜಿ ಕ್ಷೇತ್ರ ನಿರ್ಮಾಣ ಆವಡನಾಡ ಒಂಜಿ ಜಾತಿ ಧರ್ಮ ಮುಖ್ಯತ್ ನಮ್ಮ ಮನುಷ್ಯರು ಬುಕ್ಕ ಒರಿಯನು ಒರಿ ತೆರಿದು ಬದುಕೊಂಡು ಮಾತೆರಳ ಒಗ್ಗಟ್ಟು ಸೇರ್ಪ ಒಂದು ಒಂಜಿ ಸಾಮರ್ಥ್ಯದ ಕ್ಷೇತ್ರವನ್ನು ಬೆಳೆವರೆಗೆ ಸಾಧ್ಯತೆ ಇಪ್ಪುಂಡು. ನಮ್ಮ ಮಾತೆರ್ಲ ಈ ಉಳ್ಳಾಲ ಬೈಲ್ದ ಪುಣ್ಯದ ಪುಣ್ಯಾತ್ಮ್ಯರು ಮಾತ ಒಂಜಾವಡು ಈ ಮಣ್ಣದ ಜೀರ್ಣೋದ್ಧಾರದ ಕೆಲಸ ನಮ್ಮ ಭಾರಿ ಪ್ರವರ್ತರಾದ ಎಲ್ಲಂಜಿ ಸೋನ ತಿಂಗಳು ನಮ್ಮ ಪ್ರಾರಂಭ ಮಲ್ಪಡು ಪ್ರಶ್ನೆ ಚಿಂತನೆಯ ವಿಷಯನೂ ಪೂರ ನಮ್ಮ ಪ್ರಸ್ಥಾನ ಮಲ್ಪೇರು ಆ ಚಿಂತನೆಯಕ ನಮ್ಮ ವಾಸ್ತು ಪ್ರಕಾರವಾದ ಗುಡಿ ನಿರ್ಮಾಣ ಮಲ್ತು ಪ್ರತಿಷ್ಠಾಪನೆ ಮಲ್ಪನಂಚಿನ ಕಾರ್ಯಪ್ರವೃತ್ತಿ ಆವಡನ ನಮ್ಮ ಜವಣಿರು ಸಂಘಟನೆ ಮಲ್ತು ಇಲ್ಲಿಲ್ಲಡೆ ಬರ್ಪುನಂಚಿನ ವ್ಯವಸ್ಥೆಗಳು ಆಪನ ವ್ಯವಸ್ಥೆಗಳಾವಡು ನಮಕ್ಕೇತು ತೀರ್ಣ ಆತ ಸಹಕಾರ ನಮ್ಮ ಕೊರೊಂದು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ನಮ್ಮ ಜೀವನ ಮುಡಿಪಾದಿಯೋಡು ದಯಪಂಡನಾಡ ಮನುಷ್ಯನ ಜೀವನವು ಆಣದ ಕೈಟ್ಟುಕೊಂಡ ತಾರೆಗೆ ಏಪಪ್ಪ ನೀರ ಮೇಲೆ ಗುಳ್ಳಿಗೆ ಸಮಾನ ಅಂತ ಪನ್ಪೇರು ಅಪ್ಪಗ ನಮ್ಮ ಒಂಜಾತು ನಮ್ಮ ಸಮಾಜ ಸೇವೆ ಜೊತೆಗೆ ದೇವರನ ಸೇವೆ ಮಲ್ತಂದಾಡ ಆ ನಮ್ಮ ಜೀವನ ಸಾಕ್ಷಾತ್ಕಾರ ಪಡೆಯ ಸಾಧ್ಯತೆ ಇಪ್ಪುಂಡು. ನಮ್ಮ ಸೇರುಣ ಮಾತು ಒಂಜೇ ದಿಕ್ಕಿಗೆ ಬೇತೆ ಬೇತೆ ಜಾತಿ ಇಪ್ಪು ಬೇತೆ ಧರ್ಮ ಇಪ್ಪು ಪೂರ ಇಪ್ಪು ಬೆಟ್ಟುಡು ಬಿಟ್ಟನಂಚಿನ ನೀರು ಸತ ಪೂರ ಅಲ್ಲಿ ಸೇರುವ ಪೂರ ಸೇರುಣೆ ಕಡಲಿಗೆ ಅಂಚನೆ ನಾವು ಮಾತ ಸೇರುಡು ಒಂಜೇ ದಿಕ್ಕಿಗೆ ಆ ಕಡಲಿಗೆ ಆ ಭಗವಂತನ ಕಡಲಿಗೆ ಆ ಭಗವಂತನ ಕಡಗಲು ಸೇರುಡು ನಡೆದಾದ ಮಲ್ಪಡು ಬಂಡ ಮನುಷ್ಯನ ಜೀವನ ಫಸ್ಟ್ ಪಾತ್ರ ಪಂಡ ನಿಕ್ಕಳ ಗುರುಶಾಪ
ಗುರುಶಾಪ ನಮ್ಮ ಮಲ್ತಿಪ್ಪ ಕೆಲವು ನಮ್ಮ ತಪ್ಪಾದಿಪ್ಪು ಏತೋ ವ್ಯತ್ಯಾಸ ನಮ್ಮ ಅಂತಿಪ್ಪ ತೆರಿದ ತಪ್ಪು ಮಲ್ತಿಪ್ಪ ಐಕ ಮಾತ ಸಾಧಿಂಚಿನ ಈ ಭಗವಂತನ ಧಾರ್ಮಿಕ ಕ್ಷೇತ್ರಗೂ ನಮ್ಮಿಷ್ಟ ಒಂದು ₹100 ಅಂದರೆ ₹1 ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ತದು. ದೇವರೇ ಯಾರು ಮಲ್ತನ ತಪ್ಪಿತ್ತಲ ಕ್ಷಮೆ ಕೊರಲೇ ಪಂಡದು ಆ ದೇವರನ ಸೇವೆಗೆ ನಮ್ಮ ಭಾಗ್ಯ ನಾಡ ಆ ಪಾಪವನ್ನು ಕಲೆಯಲ ಸಾಧ್ಯತೆ ಪುಂಡು ಬಂಧುಗಳೇ. ನಮ್ಮ ಏತ ಮೊಬೈಲ್ಗೆ ಪಾಡುವ ಅಥವಾ ಕೆಲವು ನಮ್ಮ ಏತ ಕಾಸಿನ ಆಲುಮನ್ಪ ಆ ಒಂಜಿಷ್ಟು ಕಾಸಿನ ನಮ್ಮ ಭಗವಂತನ ಸೇವೆಗೆ ನೀವು ಮಲ್ತಂದಣ ನಮ್ಮ ಜೀವನ ಸಾರ್ಥಕತೆ ಆಪುಂಡು ಜೊತೆಟ್ಟು ನಮ್ಮ ಪುನೀತರಾಪ ನಮ್ಮ ಅಡಿತರ ಪಾಪಡು ನಮ್ಮ ಕಳೆಪ್ಪ ಈ ಮನ್ನಡು ವ್ಯತ್ಯಾಸ ಪಲ್ಪುಂಡ ಕೇವಲ ನಿಕ್ಲು ಇತ್ತಿ ಜನ ಮುಲ್ಪ ಸೇರೋನು ಬಾರ ನಿಕ್ಲು ಮುಲ್ಪ ಗೊತ್ತಿಪ್ಪರ ಸಾಧ್ಯತೆ ಪುಂಡು ಗುರಿಕಾರ ಬಡತ್ತ ನಿಕ್ಲೇ ಮೂಲದೇಡ ಪ್ರಾರ್ಥನೆ ಮಂತೊಲ್ಲೆ ಭಯಭಕ್ತಿ ಇಲ್ಲಲೇ ಪ್ರಾರ್ಥನೆ ಮಂತೊಲ್ಲೆ ಬಂಡಿ ಕೊಟ್ಟದ ಅಜ್ಜ ಅಪ್ಪೆ ಮಹಾಕಾಳಿ ಇಂಕ್ಲ ಭತ್ತನ ಕಷ್ಟವನ್ನು ಪರಿಹಾರ ಮಲ್ಪಲ ಪಂಡದ ನಿಕ್ಲು ಇಲ್ಲಡೆ ಪ್ರಾರ್ಥನೆ ಮಲ್ತಲ್ಲ ಐಕಮಿತದೇ ಪ್ರಾರ್ಥನೆ ಮಲ್ತನ ನಿಕ್ಲನ ಪ್ರಾರ್ಥನೆ ಆ ದೇವರಿಗೆ ತುಂಬ ಖಂಡಿತ ಮುಳಿ ಏರ್ಲ ಇಜ್ಜಿಲ್ಲ ದೈವದ ಎದುರು ಮತ್ತು ಕೈ ಮುಗಿದ ಪ್ರಾರ್ಥನೆ ಮಂತಲ್ಲ ಕಷ್ಟವನ್ನು ಪಂಡದ ಕೈ ಮುಗಿಂಡ ಒಂಜಿ ಬುಕ್ಕ ಸಂಕ್ರಮಣಗ ಈಡೇರಿಸುಂಡು ನಿಕ್ಲು ಗೊತ್ತಿಪ್ಪೊಂದು ಗೊತ್ತಿಜ್ಜಿ ಅಂಚಿನ ಚೈತನ್ಯ ಶಕ್ತಿ ಮಣ್ಣು ಉಂಡು ನಮ್ಮ ಇನ್ನು ತೆರಿಯೋಣ ಜ ನಮ್ಮ ಇಲ್ಲದ ಬಿತ್ತಿಲ್ದಿತ್ತು ನಂಜಿನ ವ್ಯವಸ್ಥೆ ನಮಗೆ ಗೊತ್ತಿಪ್ಪುಜಿ ಪಿರವ ನಾವು ಪಿರವ ಪೋಪ ಔಷಧಿ ಮಹಾ ಚೈತನ್ಯ ಸ್ವರೂಪ ಶಕ್ತಿಗಳು ಈ ಮಣ್ಣಿಡೆ ಉಳ್ಳ ಅವಳೊಂದು ಒಂದು ಕುಟುಂಬ ಸಂಬಂಧಪಟ್ಟ ಇವತ್ತು ಈ ಮೂವಿ ಸಂಬಂಧಪಟ್ಟ ನಿಕ್ಲಿ ಮಾತ್ರೆ ಸಂಬಂಧಪಟ್ಟ ಸಾನ್ನಿಧ್ಯ ಒಂದು ಭಯ ಭಕ್ತಿಡಿ ಮಣ್ಣಿಡ ಬತ್ ನಮ್ಮ ಪ್ರಾರ್ಥನೆ ಮಲ್ತಂಡ ಹೂವೇ ಪೂಜೆ ಪುರಸ್ಕಾರ ಜಂದೆ ನಿಕ್ಲ ಪ್ರಾರ್ಥನೆಗೆ ಈ ಮಣ್ಣು ದೈವಲು ಒಲಿಪ್ಪ ಖಂಡಿತ ಈಗ ರೆಡ್ಡ ಪಾತೆರಜಿ ದಯಪಣ್ಣ ಆಯ್ತು ಅನುಭವ ನಮ್ಮ ತಿರಿಯೊಂದ ಬಂಧುಗಳೇ ನಮ್ಮ ಮಾತೇರ್ಲ ಒಂಜಾಕ ಆ ದೇವರನ ಭಯಭಕ್ತಿನ ಪ್ರಾರ್ಥನೆ ಮಲ್ಪೊಣ್ಗ ಮಲ್ತು ನಮ್ಮ ಬಿಂದನ ಒಂಜಿಷ್ಟಿನ ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ತೊಂದು ನಮ್ಮ ಪುನೀತರಾಕ ಅಂಚನೆ ವಿಶೇಷವಾದ ಈ ಬಂಡಿಕೊಟ್ಟಿನ ಪಲ್ಲೆಕ ಸೋನ ತಿಂಗಳು ಪ್ರಾರಂಭದ ನಮ್ಮ ಜಪ್ಪುಡು ಬುಕ್ಕದ ಸೋನ ತಿಂಗಳು ಗಂದತ ಪ್ರತಿಷ್ಠಾಪನೆ ಆಪನಂಚಿನ ಆ ಯೋಗನ ಭಗವಂತನ ಅನುಗ್ರಹ ಮಲ್ಪೇರಿ ಆಯ್ತ ಬಗ್ಗೆ ಏರ್ಲ ಎದೆಗುಂದುಲ್ಲ ಬರ್ಚಿ ಆವಾ ಪನ್ಪನ ವಿಷಯ ಅವ ಆಪುಂಡೆ ನಮ್ಮ ಒಲ್ಲ ಆ ಒಂದು ಪನ್ಪನ ವಿಷಯ ಇಜ್ಜಿ ನಮ್ಮ ಒಲ್ ದೈ ಕಡಿಸಪ್ಪ ಒಳ್ಳು ನಮ್ಮ ಬುಕ್ಕ ಒಂಜಿ ಪನ್ಪ ಪಂಡ ಒಂಜಿ ಕ್ಷೇತ್ರ ಅನಾಗ ಬೋಡ್ಚಂದನ ಪಾತ್ರೆಗೆ ಏನ್ಮ ಅಪವಾದಕ್ಕೆ ಏನ್ಮ ಅವು ಸಾಮಾನ್ಯ ಓಳು ಒಂಜಿ ಪೆಟ್ಟು ತಿಂದನ ಮಾತ್ರ ಆಯೇ ಬೆಳವಣಿಗೆರ ಸಾಧ್ಯತೆ ಒಪ್ಪನೆ ಓಳು ನಮ್ಮ ದೂರು ಬೇರ ನಮ್ಮಲ್ಪ ಎಡ್ಡಾಪ ನಮ್ಮ ಏರು ಮತ್ತು ಪುಗರ್ ಬೇರ ನಮ್ಮಲ್ಪ ಹಾಲಾಪ ನಮ್ಮ ರಡ್ಡೆಲ್ಲ ಮಾತ್ರ ಸವಳಾದ ಗೀತು ನೋಡು ವರ ನಮ್ಮ ಪರಾದಿಪ್ಪನ ನಮ್ಮ ಕುಂದಿಯರ ಬಲ್ಲಿ ನಮ್ಮ ವಿರುದ್ಧಾದಿಪ್ಪನ ನಮ್ಮ ಪರವಾದಿಪ್ಪನ ಜನಕ್ಕಳು ಪಡೆದು ನಮ್ಮ ಉಗ್ಗಿಸರ ಬಲ್ಲಿ ನಮ್ಮ ಖುಷಿ ಪಡೆಯರ ಬಲ್ಲಿ ನಮ್ಮ ಬಗ್ಗೆ ನಮ್ಮ ಕೀಯಲಿ ಸ್ಥಾನಗ ನಮ್ಮ ಬೇಜಾರು ಪಡಿಪರ ಬಲ್ಲಿ ನಮ್ಮ ರಡ್ಡೆಲ್ಲ ಒಂಜೇ ರೀತಿ ಅನುಭವಿಸ್ಕೊಂಡ ಮಾತ್ರ ಕಷ್ಟ ಸುಖವನ್ನು ಒಂಜೇ ರೀತಿ ಸವಳಾದ ಸ್ವೀಕಾರ ಮಲ್ತು ನೋಡು ಓ ಕಷ್ಟ ಬರ್ತನಲ್ಲ ನಮ್ಮ ಇದು ಬೇಜಾರು ಮಲ್ಪಂದೆ ಆ ಭಗವಂತ ಈ ಉಲ್ಲಾ ಪಂಡು ದಯಪಂಡ ಅನೆಟ್ಟು ಬರೀಲೇಕನೆ ಆಪಣೆ ತಪ್ಪು ಸಾಧ್ಯತೆ ಇಚ್ಚಿ ಅನೆಟ್ಟು ಬರಿನ ಆದೇ ಆಪುಂಡು ಆ ತಪ್ಪರ ಕಾರಣ ಪಂಡ ಈ ದೇವರನ್ನ ನಮ್ಮ ಗಿಟ್ಟಡಿಪ್ಪನ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ತು ಸಾಧಿಸರ ಸಾಧ್ಯತೆ ಇಪ್ಪುಂಡು ಇಂಚನೆ ಒಂಜಿ ಸಂಘಟನೆ ಮಲ್ಪರೆ ಆ ಸಂಘಟನೆದ ಒಂದು ಸಮಿತಿ ರಚನೆ ಮಲ್ತದು ಆ ಸಮಿತಿ ಪ್ರಕಾರ ಪ್ರತಿ ಇಲ್ಲೆಲ್ಲ ಭೇಟಿ ಕೊರಡು ಒಂಜಿ ಇಲ್ಲ ₹10 ಕೊರಡು ₹100 ಕೊರಡು ಆ ₹10 ದೇವರಿಗೆ ಲಕ್ಷಕ್ಕೆ ಸಮಾನ ₹10 ಕೊರ್ನಲೆ ಒಂಜಿ ಲಕ್ಷ ಕೊರ್ನಲೆ ಒಂಜಿ ಅಯ್ಯೇ ಮಲ್ಲ ಜನ ಇರತ್ತೆ ಮಲ್ಲ ಜನಕ್ಕೂ ಏಪ ಪನ್ಪಡೆ ಪಂಡ ಒರಿ ಬಡಾಪಣ ಪನವಿಪ್ಪು ಬಂಗಾರಿಪ್ಪು ಆಸ್ತಿ ಬಂಗಳೇಪು ಆಯೇ ಮಲ್ಲ ಎತ್ತು ಬಂಧುಗಳೇ ಬಡವಾಗ ಒಂಜಿ ನುಪ್ಪು ಬಡವನು ತನಿತ್ತದು ಸಾಂತ್ವನದ ಪಾತ್ರ ಖುಷಿ ಪಡಿ ಕೊರ್ಪೇರ ಕನ ನೀರಿ ಒರೆಸ್ವೇರ ಆಯನೆ ಜಗತ್ತಿನ ಮಹಾಮಲ್ಲ ಶ್ರೀಮಂತೆ ಬಂಧುಗಳೇ ನಮ್ಮ ಬಡವನ ಇಲ್ಲಿಗೆ ಪೋಣಾಗ ಒಂಜಿ ನೀರುಗೂ ಒಂದು ಕೇಳಿ ಮಲ್ಲಾಯನ ಇಲ್ಲಡೆ ಪೋಣಾಗ ಜಾಲ್ಡು ಅಂತಾವೆ ನಿಕ್ಲು ನೆನಪಿಪ್ಪು ತಿಳಿಯೋನಾರೆ ನಮ್ಮ ಏಪಲ ಆ ರೀತಿ ಬದುಕೊಡು ಬಡವೇರು ಮಲ್ಲಯ್ಯ ಪನ್ಪನ ಭೇದ ಭಾವದಿ ಅಂದೆ ಜಾತಿ ಭೇದದಿ ಅಂದೆ ಮಾತಾ ಧರ್ಮವನ್ನ ಗೌರವಿಸೋ ಒಂದು ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ ಪ್ರಭೇ ಧರ್ಮಗಳಿಪ್ಪ ನಮ್ಮ ಧರ್ಮದ ಬಗ್ಗೆ ಒಯ್ಲ ಪನ್ಲೆ ಬದಲಾವಣೆ ಪ್ರತಿ ಧರ್ಮವನ್ನ ಗೌರವಿಸೋ ಒಂದು ನಮ್ಮ ಪರಸ್ಪರ ಒರಿಯನ್ನು ಒರಿ ತಿರಿಯೊಂದು ಬದುಕನ್ನು ಮಾತ್ರ ಮನುಷ್ಯನ ಜೀವನಗೂ ಸಾರ್ಥಕತೆ ಮನುಷ್ಯನ ಜೀವನಗೂ ಮೌಲ್ಯತೆ ಜಾಸ್ತಿ ಆಪುಂಡು ಬಂಧುಗಳೇ ದಯಪಣ್ಣದ ಹೆಚ್ಚಾತ ಪನ್ಪನ ಸಾಧ್ಯತೆ ಜಿದ ಇದಕ್ಕೆ ಪೂರ ಗೊತ್ತಿತ್ತಿನ ವಿಷಯನೇ ಒಂಜಿ ಮರಟ್ಟು 1000 ಕುಕ್ಕಿತ್ತಿರದಾಣ ತಾಲ್ಪೇರೆ ಐನು ಒಂಜಿ ಮರಟ್ಟು 1000 ಕಕ್ಕಿಲು ಕುಳಿತಂಡ ಐನು ತಾಲ್ಪೇರೆ 1000 ಕಲ್ಲು ಬೊರ್ಚಿ ಒಂಜೇ ಕಲ್ಲು ಯಾರು ಉಂಡೆಗೆ ಅಂಚನೆ ನಿಕ್ಲೆ ಮಾತ ಒಂಜೇ ಕಲ್ಲು ಪಣ್ಣದ ಆಲೋಚನೆ ಮಾತಂದ್ರೆ ಈ ರಡ್ಡು ಪಾತ್ರ ನಿಕ್ಲಿಗೆ ಮಾತ್ರಕ್ಲ ಗಮನದಿಯೋನ್ಲೆ ಈ ಕ್ಷೇತ್ರದ ನಮ್ಮ ಕುಕ್ಕಾಜಿ ಕ್ಷೇತ್ರ ಪನ್ಪಣ ಅಮ್ರಾಣಿ ಹೊರೆ ಬ್ರಹ್ಮ ಕುಕ್ಕಾಜಿ ಬ್ರಹ್ಮ ಕಲಶದ ಸಂದರ್ಭ ಭಾರಿಯಾತ್ ಬಿಂದಿನಂಚಿನ ನಮ್ಮ ಶ್ರವಣ ಕಿರಣಂಚನೆ ಗುರಿಕಾರಿ ಸಂಬಂಧಪಟ್ಟ ಭೂಮಿದಗಳು ಭಾರಿಯ ಮಣ್ಣಿಗೆ ಬತ್ತದ ಶ್ರಮಿಸೊಂದರೆ ಕುಕ್ಕಾಜಿ ಕ್ಷೇತ್ರದ ದಾದಾವಡು ಅಂಚನೆ ಆ ಮಣ್ಣದ ಸಂಘಟನೆ ಬೇತೆ ಸಂಘಟನೆ ಉಳ್ಳ ಅಲ್ಪದ ಜವನೀರು ಸದಾ ಮುಲ್ಪದ ಮಣ್ಣದ
ಆ ಜೀರ್ಣೋದ್ಧರಕ್ಕೆ ಉಳ್ಳಾಪಣ್ಣದ ಅಂಚನೆ ಪ್ರಥಮವಾದ ಆ ಕ್ಷೇತ್ರದ ಈ ಜೀರ್ಣೋದ್ಧರದ ಪ್ರಥಮವಾದ ಈ ಮೂಲವಾದ ಕಾಣಿಕೆ ಅದು 1 ಲಕ್ಷ ರೂಪಾಯಿ ದೇವಸ್ಥಾನದ ಲೆಕ್ಕ ಇದೆ ಕೊರ್ಪಣ್ಣೊಂದು ಅಂಚನೆ ಐದು ಹೆಚ್ಚ ದೇವರ ಎತ್ತನ ಆತ ನಮ್ಮ ಈ ಕ್ಷೇತ್ರ ಸಮರ್ಪ ಮಲ್ಪ ಅಂಚನೆ ಈ ಕ್ಷೇತ್ರ ನಮ್ಮ ಮಾತೆಲ್ಲ ಒಂಜೊಂಜಿ ನಮ್ಮ ವಾಗ್ದಾನ ಮಲ್ಪಗ ಕೆಲವು ಕಲ್ಲು ದೈಪು ಸಿಮೆಂಟ್ ಇಪ್ಪು ಕೆಲಸ ಮಾತ ಆಯರುಂಡು ಒಂಜೊಂಜಿ ನಮಗೆ ತೀರ್ಣ ಮಟ್ಟಿಗೆ ವಾಗ್ದಾನ ಮಲ್ತೊಂದು ಈ ಕ್ಷೇತ್ರದ ಜೀರ್ಣೋದ್ಧರಗ ನಮ್ಮ ಒಂಜಿ ನಮನಾಥ ನಮ್ಮ ಜೀವನ ಮುಗಿಸೋಣ ಪಣ್ಣೊಂದು ಅಂಚನೆ ವೇದಿಕೆ ಡಿಪ್ಪಿನಂಚಿನ ಪ್ರವೀಣ್ ಗುರಿಕಾರ್ ಬೇರೆ ಹಿರಿಯರಾಂಡಲ ಶಿಷ್ಯತ್ವನ ಪಡೆಯೊಂದು ಭಾರ್ಯಾತ್ ಒಂಜಿ ಮನುಷ್ಯನ ಜೀವನ ಎಂಚಪ್ಪುಂಡು ಬಂಡ ಹೊರ ಕಾಲು ಬರೋ ಈ ಪೂಜೆಗೆ ಆಯ್ನ ಮನುಷ್ಯನ ಪರಿವರ್ತನೆ ಆಪುಣಿಗೆ ನಮ್ಮ ದೇವಸ್ಥಾನ 48 ಒಂಜಿ ಚತುರ್ಮಾಸ ಆದ ಮಂಡಲ ಅಂದ ಇಪ್ಪುಣು ಜಪ ಮನಪಣ ಪೊರ್ತು ಆ ಪೊರ್ತುಡು ಯಾನು ಪಂಡ್ಲ ಬೇರೆದಾದ ಪೇರು ಬಂಡ 16 ಗಂಟೆ 1 ಗಂಟೆ ಇಲ್ಲಿ ಉಳ್ಳುದು ಅಂಚಿನ ಯೋಗ ಬೇಡ ಬತ್ತದನು ಆ ಪೊರ್ತುಲ ಏಳು ಪಣ್ಣ ಬೆಲ್ಪ ಆ್ಯಂಡ್ ಪಣ್ಣಾತ ಪೊರ್ತು 4 ಗಂಟೆ ಲಕ್ಕೊಡು 4 ಗಂಟೆ ಲಕ್ಕದ ಬೇರೆ ಅಡ್ಡಿ ಪೇರು 3 ಗಂಟೆಗೆ ಲಕ್ಕದ ಜಪ ಅಂತ ಪೇರು ಆ ಪ್ರಾಯದ ಪೊರ್ತುಳ್ಳ ಈ ಒಂದು ಜ್ಞಾನಶಕ್ತಿ ಎಂಗೆ ಬೋಡು ಆ ದೇವರ ಧ್ಯಾನ ಮಲ್ಪಡುವಂಥ ವಿಷಯನ ತೇರಿನಂಚಿನ ಮಹಾನ್ ವ್ಯಕ್ತಿ ಆ ಆರೆಗಳ ಆ ದೇವರನ ಸೇವೆ ಮಲ್ಪನ ಈತ ಮಾತ ದೇವರನ ಸೇವೆ ಮಲ್ತನಂಚಿನ ಮಹಾನ್ ವ್ಯಕ್ತಿ ಆರ್ನ ಕೈಟೆ ಆರ್ನ ಕನ್ನಡೆ ಈ ದೇವರನ ಪ್ರತಿಷ್ಠಾಪನೆ ಮಲ್ಪನ ಯೋಗ ಭಾಗ್ಯನ ಭಗವಂತರಿಗೆ ಅನುಗುಣ ಮಲ್ತು ಕರಡು ಅಂಚನೆ ವೇದಿಕೆ ಉಪ್ಪಣ ಬೇತೆ ಬೇತೆ ಸಂಘ ಸಂಸ್ಥೆದಾಕಲು ಇಪ್ಪೇರೆ ಅಪ್ಪೆಲ್ಲ ನಿಖಿಲಿಕಲ ಕ್ಷೇತ್ರಡು ಈ ಮಣ್ಣದ ಚೈತನ್ಯ ಶಕ್ತಿಲು ಮಾತ ಅನುಗ್ರಹ ಇಪ್ಪಡು ನಿಖಲ್ ಬೆಂದುನಂಚಿನ ಪ್ರತಿ ಕಾರ್ಯಕ್ಷೇತ್ರಗಳ ಆ ಮಂತ್ರದೇವತೆ ಅಂಚನೆ ಈ ಮಣ್ಣದ ಸರ್ವಶಕ್ತಿಗಳನ್ನ ಅನುಗ್ರಹ ಇಪ್ಪಡು ಸೇರಿದಂಚಿನ ಸಮಸ್ತಾದಿ ಬಂಧುಗಳಿಗಳ ಭಕ್ತ ಜನಕುಳಿಗಳ ಹೊಂಜೆ ಪಾತೆರ ಪನ್ಪೆ ನಮ್ಮ ಮಾತೆಲ್ಲ ಒಂಜಾದ ಬದುಕುಗ ಈ ಮಣ್ಣದ ಜೀರ್ಣೋದ್ಧರಗ ನಮ್ಮ ನಮನ ತೊಡಿಸವನ್ಗ ಅಂಚನೆ ಈ ಮಣ್ಣು ನನದಾತ ಬಣ್ಣಗ ಈ ಸೋನದ ತಿಂಗಳು ಜತ್ತು ಬುಕ್ಕದ ಸೋನ ತಿಂಗುಳುಗಾನಗ ಈ ಕ್ಷೇತ್ರ ಖಂಡಿತವಾದ ಜೀರ್ಣೋದ್ಧರ ಪ್ರತಿಷ್ಠಾಪನೆ ರಡ್ಡು ಪಾತೆರೆ ಇಜ್ಜಿ ಪಣ್ಣೊಂದುಲ್ಲೆ ಅವು ನೆನ್ಪುದಿಯಲ್ಲೇ ಪ್ರತಿ ಸಂಘಟನೆ ಕಾರ್ಯಪ್ರವೃತ್ತಿರಾದ ನಮರ್ದಾಪನಂಜನ ಸಹಕಾರ ನಮ್ಮ ಏಪಲ ಉಣ್ಣ ಪಣ್ಣೊಂದು ನಿಕ್ಲಿಗೆ ಮಾತಿರ್ಲ ಆ ಮಹಾತಾಯಿನ ಅನುಗ್ರಹ ಪಡು ಯಾನು ನಿಖಲೊಟ್ಟಿಗುಲ್ಲೆ ನಮ್ಮ ಒಂಜಾದ ಈ ಕ್ಷೇತ್ರ ಬೆಳವಣಿಗೆ ಮಲ್ಪಗ ಪಣ್ಣೊಂದು ರಡ್ಡು ಪಾತೆರೆನು ಎನ್ನ ಆರಾಧ್ಯ ದೇವರಾಯನಂಚನ ಮುಖ್ಯ ಪ್ರಣದೇವರ ಸನ್ನಿಧಾನ ಸೋನಪೆ ಜೈ ಮಾತಾ ಜೈ ದೇವ ಜೈ ಗುರು ಗಮನಿಸಿದು ಪರ ದಾದಂದು ಕಿಣನಾಂಡ ಆ ಆಶೀರ್ವಚನ ಮಾತ್ರ ಮಂತಿನತ್ತು ಯಾನ್ ಎಗಡೆ ಪಂಡೆ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಎಂಕ್ಲಿಯತ್ತು ಉಮೇದುಡುಲನ ಹಿಡ್ದು ರಡ್ಡು ಪಾಲು ಉಮೇದು ಆರುಲ್ಲೇರು ಅಂಚಾದಪ್ಪನ ಗಾರ ಮಾತಿಡಲು ವಿನಂತಿ ಮಲ್ತೊಂದುಲ್ಲೇರು ಆಶೀರ್ವಚನದ ಒಟ್ಟುಗಾರ ಮಾತಾಡಲು ವಿನಂತಿ ಮಲ್ತೊಂದುಲ್ಲೇರು ದಾದಂದು ಕೆಣ್ಣನಂಡ ಈ ಕ್ಷೇತ್ರ ಒಂಜಿ ಜೀರ್ಣೋದ್ಧಾರ ಮನ್ಪುಡು ಬಂದು ಪ್ರತಿಯೊರು ಇಡಲಕ್ಕೆ ಏನೊಂದುಲ್ಲೇರು ಅಂಚಾದ ಅರ್ನ ಈ ಉಮೇದಿಗೆ ಅರ್ನ ಈ ಒಂದು ಆಸಕ್ತಿ ಇಂಚಿನ ಮಾತ ಉಂಡ ಐಕೆ ಎಂಕಲೆ ಸುರುಕಾದ ತರ ತಗ್ಗ ಒಂದುಲ್ಲ ಅಂಚನೆ ಅರ್ನ ಸಹಕಾರ ಅರ್ನ ಆಶೀರ್ವಾದ ಸದಾಕಾಲ ಎಂಕ್ಲ ಮಿತ್ತು ಉಪ್ಪಡ ಬಂದು ಅರಡ ಎಂಕ್ಲ ನಟ್ಟೊಂದುಲ್ಲ ಅಂಚನೆ ಈ ಕ್ಷೇತ್ರದ ಸಪರಿವಾರ ಶಕ್ತಿಲೇಡ್ಲ ಎಂಕ್ಲ ನಟ್ಟೊಂದುಲ್ಲ ಮುಖ್ಯವಾದ ಕುಡೊಂಜಿ ಕಜ್ಜೋಲ್ಗು ಎಂಕ್ಲೆ ದುಂಬರಿ ಒಂದುಲ್ಲ ದಾದನ್ನು ಕಿಣನ ಅರಿಗಿತ್ತೆ ಐನಾದ ಬೇಗ ವೈರೊಪ್ಪನೇಡ್ ದಾತ್ರ ಒಂಜಿ ಅರೆಗೊಂಜಿ ಗುರುವಂದನೆ ಮನ್ಪುನ ಚಿತ್ರ ಒಂಜಿ ಕಾರ್ಯಕ್ರಮ ಅವು ಈ ಶ್ರೀ ಕ್ಷೇತ್ರದ ಧರ್ಮದರ್ಶಿಲಾಯನ ಚಿತ್ರ ಶ್ರೀಯುತ ಮಾರು ಯಾನೆ ಪ್ರವೀಣ ಗುರಿಕಾರ್ ಮೇರೆ ಮನ್ಪೊಡು ಬಂದು ವಿನಂತಿ ಬಂತೊಂದುಲ್ಲ ಅಪ್ಪೆನ ಶಾಕಿರಿನೇ ಮಂತೊಂದು ಬರೊಂದುಲ್ಲೇರು ಅಂಚಾದ ಆರು ಅರ್ನ ಕೈಟಿನಿತ ಈ ಸಭಾ ಕಾರ್ಯಕ್ರಮದ ಉದಿಪನಾತಂದು ಆರೊಂಜಿ ರಡ್ಡು ಪಾತೆರ ಎಂಕ್ಲೆಗೆ ಪರಡು ಬಂದು ವಿನಂತಿ ಬಂತೊಂದುಲ್ಲೆ ಇಕ್ಲೆಗೆ ವೇದಿಕೆ ಎಡಿತಿನಂಚಿನ ಮಾತ ಬೆನ್ನೆರೆಗಿಲ್ಲ ಎದುರುಡುಪ್ಪುನಂಚಿನ ಮಾತ ನಮ್ಮ ಅಕ್ಕ ಮೆಗ್ದಿನಕ್ಲೆಗಿಲ್ಲ ಅಣ್ಣ ಮೆಗ್ಗಿನಕ್ಲೆಗಿಲ್ಲ ಎನ್ನ ಈ ಮುಸ್ಸಂಜೆದ ಒಂದನೇ ಸಂದ ಒಂದು ಎಡ್ಡೆ ಕೆಲಸ ಅನ್ನಗ ನಮ್ಮ ಮಾತೆಲ್ಲ ಕೈ ಜೋಡಿಸೋಳಿಗೆ ಐಕ ಆ ದೇವರನ್ನೆಲ್ಲ ಅನುಗ್ರಹ ಉಂಡೊಂದು ಪನ್ಪೇರು ಅಂಡ ಆ ಕೈ ಜೋಡಿಸೋನಂಚಿನ ಭಾಗ್ಯ ಮಾತೆರಿಗೆಲ್ಲ ತಿಕ್ಕುಂಡು ಪಂಡ ಸಾಧ್ಯ ಅಜ್ಜಿ ಕೆಲವರಿಗೆ ಮಾತ್ರ ಅವು ತಿಕ್ಕರೆ ಸಾಧ್ಯ ಉಂಡು ಅಂಚದು ಪುನಗ ನಮ್ಮ ಏತು ಒಂಜಿ ದೇವರನ್ನ ಸೇವೆ ಮಲ್ಪೋನ ಏತು ನಮ್ಮ ದೇವರಿಗೆ ನಮ್ಮ ಮನಃಪೂರ್ವಕವಾದ ನಮ್ಮ ಒಂಜಿ ಆತ್ಮ ಶುದ್ಧಡು ಆ ದೇವರೇ ನಮ್ಮ ಸುದಿಪೋನ ಅವು ಏಪಲ ನಮ್ಮನ್ನು ಆ ದೇವರು ನಮ್ಮ ಕೈ ಬಿಡುಪುಚೇರು ಅವು ಸತ್ಯ ದಯಪಂಡ ನಮ್ಮ ದೇವರಿನ ನಂಬುನು ಆಡಂಬರ ಮಲ್ಪರತ್ ದೇವರಿನ ಪ್ರೀತಿನ ಅರ್ನ ಒಂಜಿ ಅನುಗ್ರಹವನ್ನು ಗಳಿಸಿರಬಹುದದು ಮಾತ್ರ ನಮ್ಮ ದೇವರ ನಟ್ಟುನು ದೇವರಿಗೆ ಅಡ್ಡ ಬರೋನು ದೇವರಿಗೆ ಪ್ರಾರ್ಥನೆ ಮಲ್ಪನು
ಒಂಜಿ ದೇವಸ್ಥಾನಕ್ಕೆ ಪೋಡು ಬಂದಾಂಡಲ ಆ ದೇವಸ್ಥಾನಕ್ಕೆ ಪೋಯರೆ ಮಾತೆರೆಗಳ ಯೋಗ್ಯತೆ ಒಪ್ಪುಜಿ ಪೋಪಿನಕ್ಕಲು ಮಾತ್ರ ಪೋಪೇರು ಕೆಲವೇರು ಪೋಪಿನಕ್ಲಿನ ಹೀಯಾಲಿಸಿನ ಒಕ್ಕಲ ಏತೋ ಜನ ಒಪ್ಪೇರು ಆಂಡ ನಿಜವಾದ ಅವು ಪೋಪಿನಕ್ಲೇನೆ ಹೀಯಾಲಿಸುನತ್ತ ಆ ದೇವರಿಗೆ ನಮ್ಮ ಅಪ್ಪಮ್ಮನ ಮಲ್ತಿರ ಅಂಚಿನ ಆಪುಂಡು ಪಂಪಿನ ಎನ್ನ ಒಂಜಿ ಪಾತೆರ ದಾಯಪಂಡ ನಮ್ಮ ಕಷ್ಟಗೂ ದೇವರೇ ಬಂದು ನಟ್ಟುವ ಸುಖ ಬಂದಾಗ ನಮಗೆ ದೇವೇರನ್ನ ನೆನಪೊಪ್ಪುಜಿ ಅಂಚ ಅದುಪ್ನಾಗ ನಮ್ಮ ಕಷ್ಟಗಳ ನಂಗೆ ದೇವಿರ್ಬೋಡು ಸುಖಕ್ಲ ನಂಗೆ ದೇವಿರ್ಬೋಡು ನಮ್ಮ ಬೆನ್ಪ ಬೋಡ್ತಿನಾತು ನಮ್ಮ ಬೆನ್ಪ ರಾತ್ರಿ ಪಗಲ್ ಬೆನ್ಪ ಬೋಡ್ತಿನಾತು ನಮಕೊಂಜಿ ಆಶೆ ಉಪ್ಪುಂಡು ನಮ್ಮ ಎಡ್ಡೆ ಆವಡು ನಮ್ಮಡ ಕಾಸು ಆವಡು ನಮ್ಮಲ್ಲ ಮಲ್ಲ ಜನಕ್ಕಲು ಆವಡು ಪಂಪಿನ ಆಶೆ ಉಪ್ಪುಂಡು ಆಂಡ ಆ ಆಶೆ ನಮಕ್ ಮಾತ್ರ ಉಪಯೋಗ ಆವಂದ್ರೆ ಆ ಬೆಂದಿನೆಟ್ಟು ಒಂಜಿ 100 ರೂಪಾಯಿ ನಮ್ಮ ಬೆಂದಾಡ ಸ್ವಲ್ಪ ರೂಪಾಯಿ ನಂಕದೀವಂಗ ಆ 10 ರೂಪಾಯಿಡು 5 ರೂಪಾಯಿನ ಆ ದೇವರಿಗೆ ಸಂದಾಗ ಒಂಜಿ 5 ರೂಪಾಯಿನ ನಮ್ಮ ಒಂಜಿ ಕಷ್ಟದಕ್ಲೆಗೆ ಸಹಾಯ ಮಲ್ಪುಗ ಅವು ನಮಕ್ ಖಂಡಿತ ನಮ್ಮ ಮಲ್ಪುನ ಒಂಜಿ ಪುಣ್ಯದ ಕೆಲಸ ದಾಯಪಂಡ ಯಾನ್ ಮಾತ್ರ ತಿನ್ಪಿನತ್ತು 10 ಜನ ಪಟ್ಟದ ತಿಂದಣ್ಣ ಮಾತ್ರ ಐಕೊಂಜ ಆ ದೇವರನ ಅನುಗ್ರಹ ಉಂಡು ಅಂಚನೆ ನಮ್ಮ ಏತೇತು ಸಾಮರ್ಥ್ಯ ಉಂಡ ನಂಗೆ ಏತ ಆ ದೇವರ ಅನುಗ್ರಹ ಕೊರ್ಪೆರ ಆತೇನು ನಮ್ಮ 10 ರೂಪಾಯಿ ಆವಡು 100 ರೂಪಾಯಿ ಆವಡು 1 ಲಕ್ಷ ರೂಪಾಯಿ ಆವಡು ನಮಗೆ ಏತು ದೇವರ ಒದಗಾವೇರ ಆತ ನಮ್ಮ ಆ ದೇವರಿಗೆ ನಮ್ಮ ಬೆಂದಿನೆಟ್ಟು ಸಮರ್ಪಣೆ ಮಾಡ್ತಂದು ದೇವರೇ ನಂಗೆ ಆರೋಗ್ಯವನ್ನು ಸರಿ ಕೊರ್ಲೆ ಎಂಕ್ಲಿಗೆ ಐಶ್ವರ್ಯ ಎಲ್ಲ ಬುಡ್ಚಿ ಎಂಕ್ಲ ಜೋಕುಲ್ ಬಾಲ್ಯಲ್ಲಿ ನಿಡ ಮಲ್ಪಲೆ ಎಂಕ್ಲಿಗೆ ಆರೋಗ್ಯವನ್ನು ಸರಿ ಕೊರ್ಲೆ ಮಾತ್ರ ನಮ್ಮ ನಟ್ಟೊನ್ಗ ಆ ದೇವರನ್ನ ಅನುಗ್ರಹ ಸದಾ ನಮ್ಮೊಟ್ಟಿಗೆ ಒಪ್ಪುಣು ಪಂಪಿನ ಪಾತೆರನು ನಾನು ಪಂಡೊಂದು ಎನ್ನ ಪಾತೆರಿಗೂ ಚುಕ್ಕೆದಿ ಹೋದೆ ಸಂಕ್ಷಿಪ್ತವಾದ ಪಾತ್ರದ ಮೂಲಕ ನಂಗೆ ಕೊರಿಯರು ಅರೆಗೆ ಕುಡೋರ ಸೊಲ್ಮೇಲೆ ಸಂದಾಯ್ತ ಬಂದುಲೆ ಇನತಿ ಲೇಸಿಗೆ ಓಲಗಾನೆ ಅಂಚಿತ್ತಿನ ಅತಿಥಿಲು ರಾಜು ನಾಯ್ಕ್ ಅದೇ ರಾಜು ನಾಯ್ಕ್ ಪಂಡ ಏರೆಗಳ ಗೊತ್ತಾ ಒಂದು ದಯಪಂಡ ತೊಕ್ಕೋಡ್ದಂಚಿನ ಪರಿಸರಕ್ಕೆ ಪೋಣಂದಾಂಡ ಮಟನ್ ರಾಜ ಅಂತ ಪಂಡನಾಂಡ ಏರಂದ್ಕಂಡು ಏರೆಗಳ ಗೊತ್ತು ಮೂಲಂದತ್ತು ಸಾಧಾರಣ ಊರುಡ್ದು ಪಿದೈ ಪೋಣನಾಂಡ ಅರ್ನ ಪುದಾರ್ ಪಂಡನಾಂಡ ಮಾತೆರೆಗಳ ಗೊತ್ತಾಪನು ಅಂಚೆ ಅದು ಈ ಕ್ಷೇತ್ರದ ಬಗೆಟ್ ಅವಿನಾಭಾವ ಸಂಬಂಧಿತ ನಾನು ಪ್ರತಿ ಸಂಕ್ರಾಂತಿಗಳ ಈ ಕ್ಷೇತ್ರಡು ಹೂವು ಸೇವೆ ನಡಪಡು ಆ ಸೇವೆಗೆ ಬೋಡಾಪಿನ ಚಿತ್ರನ ಪೂಜನೆದ ಹೂವೇ ರೀತಿದ ವ್ಯವಸ್ಥೆಲಿತನ ವಾರ ಮಂತೊಂದುಲ್ಲೇರು ತೊಟ್ಟುಗೂ ಈ ಸೇವೆಯಲ್ಲಿ ಮಲ್ಪುನತ್ತಂದು ಈ ಕ್ಷೇತ್ರದ ಬಗೆಟ್ ಆಯ್ನಾತ್ ಅಪಾರವಾಯ್ನ ಚಿತ್ರನ ಒಂಜಿ ಅಭಿಮಾನವನ್ನು ದೀವೊಂದು ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆವಡು ಬಂದು ಗುರೂಜಿ ಹೆಂಚ ಪನೊಂದುಲ್ಲೇರು ಅಂಚೆನೆ ಯಾರ್ಲ ಪನೊಂದುಲ್ಲೆ ಏತೋ ಸಮಯ ದಿಂಚ ಆರು ಪನೊಂದು ಬರೊಂದುಲ್ಲೇರು ಅಂಚೆ ಅದು ನಿಕ್ ಅರ್ನಲ ಉಮೇದು ಮಸ್ತ್ ಉಂಟು ಅರೆಲ್ಲ ಈ ವೇದಿಕೆಗೆ ಎಂಕ್ಲೆಲ್ಲ ಇದ ಅಂಚೆ ರಟ್ಟು ಪಾತೆರ ಒಲಿ ಅಂದಕ್ಕೆ ಏನೊಂದಿಲ್ಲ ಅರೆ ಪಾತೆರು ಜೇರಿ ಅರೆ ಪಾತೆರ್ನಿ ಕಮ್ಮಿ ಬೇಲೆ ಜಾಸ್ತಿ ಅಂಚೆ ಅದೇ ನನ್ನ ತುಂಬಕ್ಕೆ ನಮ್ಮ ಕ್ಷೇತ್ರಧಾರ ಆಯ್ನ ಚಿತ್ರ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನಾಯರು ವಿಜಯ್ ಕುಮಾರ್ ಬಸ್ತಿ ಪಡುಪು ಮೇರೇನೆ ದಯಪಂಡ ಮೇರಿನ ಬಗೆಟ್ ಒಂಚೂರು ಪನೋಡೆ ದಯಪಂಡ ಆರು ಯಾಪಲ ಪನ್ಪೇರು ಈ ಕ್ಷೇತ್ರದಾಯ ಹತ್ತಂದು ಏನು ಪನ್ಪುಜಿ ದಯಪಂಡ ಯಾನಕ್ಕೆ ಸಂಬಂಧಪಟ್ಟಿನ ದಯಂದಕ್ಕೆ ನಂಗೆ ಇಲ್ಲೇ ಬಾಲೆಡ್ ದಿಂಚ ಪತ್ತಿ ನಾವು ಈ ಜಾಲ್ಡೆ ಗೊಬ್ಬುದು ಮುಲ್ಪ ಬಲತಿನಂಚಿನ ಮರಟ ಆಯ್ನ ಫಲನು ತಿಂದದು ಎಂಕ್ಲೆ ಬದುಕದು ನಾಕಲು ಎನ್ನ ಅಮ್ಮ ಎಲ್ಲಿ ಪುನಗನೆ ಇಡೆಗೆ ಬರ್ತದೆ ಅರ್ನ ಅಮ್ಮಲ ಮುಲ್ತ ಹರಿಮಲ್ಲ ಬರ್ತೆ ಅರು ಇತ್ತೆ ಇಜ್ಜೇರು ಅಣ್ಣ ನಾನ್ಲ ಅರೆಗೆ ಮುಲ್ತ ಒಂಜಿ ನೆನಪು ಮಲ್ಪಂದೆ ಅರು ಜಪ್ಪ ಇರ್ತೀನಲ್ಲ ದಯಪಂಡನ ಆತ ಭಕ್ತಿ ಇತ್ತಿನಾರು ಮುಲ್ತ ಅಜ್ಜನ ಬಗೆಟ್ ಆತ ಭಕ್ತಿ ಇತ್ತಿನಾರು ಅಂಚೆ ಅದು ಪುನಗ ಆರ್ಲ ರಡ್ಡು ಪಾತೆರಡು ಬಂದಕ್ಕೆ ಏನೊಂದಿಲ್ಲ ಗುರೂಜಿ ಮಸ್ತ್ ಪಾತೆರಿಯರಿ ಅಕ್ಕ ಪಾತೆರಿಯರಿ ಬೊಕ್ಕ ಪ್ರವೀಣಣ್ಣನ ವಿಷಯ ಈ ಬಂಡಿಕೊಟ್ಟದ ವಿಷಯ ನೇಲಿಲದ ವಿಷಯ ಮಾತೆರೆಗಳ ಮೂಲು ಬೈದಿನಕ್ಲೆ ಮಾತೆರೆಗಳ ಗೊತ್ತಿದ್ದೀನಿ ಕಿರಣ್ ಬೊಕ್ಕ ಶ್ರಾವಣ್ ಇತ್ತೆ ಅಕ್ಲು ಆಲ್ರೆಡಿ ಪಂಡದಂಡು ಎನ್ಮನೂದು ವರ್ಷ ಅಂಚನೆ 1200 ವರ್ಷದ ಇತಿಹಾಸನಿಗೆ ಈ ಜಾಗೆಗುಂಡು ಅವು ನಿಜವಾದ ಅಕ್ಲು ಪಂಡಿನ ಪಾತ್ರ ಅಕ್ಲ ಕೇಂದ್ರ ತೆರೆಯೊಂದು ಪಂಡಿನಂಚಿನ ಪಾತ್ರ ಅವು ಸತ್ಯ ಯಾನು ಮುಲ್ಪ ಎಂಕೆ ಬುದ್ಧಿ ತೆರಿದೆ ಸಾಧಾರಣ ಒಂಜಿ 55 ವರ್ಷೋಡು ಇತ್ತ ಕಿರಣ್ ಪಂಡೇರು ನಾನು ಮುಲ್ಪನ್ನೇ ಗೋಬಂದು ಇತ್ತಿನಕ್ಲಿ ಎಂಕ್ಲು ಪ್ರವೀಣ ಆರ್ಯನ್ ಗುರಿಕಾರೆನ್ನ ಇತ್ತ ಪ್ರವೀಣ್ ಗುರಿಕಾರೆ ಆರ್ಯನ್ ಮಸ್ತ್ ಎಲ್ಲೇರು ದಿಂಚಂಗಿನ ತೂಯಿನಂಚಿನಕ್ಲು ಪೂರ ಯಾನು ಎನ್ನ ಅಮ್ಮ ಬೊಕ್ಕ ಮೆಗ್ಗೆನಕ್ಲು ಪೂರ ಇಂಕ್ಲು ಮುಲ್ಪನಿ ಯಾನು ಪರಿಸರಡೆ ಮುಲ್ಪ ಪುಟ್ಟಿನೇ ಅಂಚೆ ಅದು ಮೂಲೆ ಈ ಬಿತ್ತಿಲ್ಡೆ ಗೊಬ್ಬಂದು ಪತ್ತಂದಿತ್ತಿನ ಅಂಚೆ ಅದು ಇಂಕ್ಲು ಅಜ್ಜನ ಒಂಜಿ ಭಾರಿ ಭಕ್ತಿ ಎಂಚಿನ ಒಂಜಿ ವಿಷಯ ಇತ್ತಿನಲ್ಲ ಅಜ್ಜನ ಎನ್ನಂದೆ ಎಂಕ್ಲು ಮಲ್ಪಂಚಿನ ಕೆಲಸ ಇಜ್ಜಿ ಓವುಲ ಬೊಕ್ಕ ಮಾತಿರ್ಲ ಇತ್ತು ಯಾನು ತೂಯಿನ ಮಟ್ಟಿಗೆ ಒವ್ವೇ ಒಂಜಿ ಜಾತಿ ದಕ್ಕಲು ಆವಡು ಮಾತ ಅಟಿಗೆ ಹಿಂದೂ ಜಾತಿ ದಕ್ಕಲ ಅದು ಪಡು ಕ್ರಿಶ್ಚಿಯನ್ ದಕ್ಕಲ ಅದು ಪಡು ಮುಸ್ಲಿಮ್ ಅದು ಪಡು ಮಾತಿರಲ್ಲ ಅಕ್ಲಕ್ಲ ಒಂಜಿ ಕಷ್ಟ ಬಂದಾಗ ಅಕ್ಲು ಒಂಜಿ ಅಜ್ಜನ ಎನ್ನದು ಇಡೆಗೆ ಬರ್ತದೆ ಪ್ರವೀಣಣ್ಣನ ಅಮ್ಮ ಉಪ್ಪನಾಗನೆ ಮಸ್ತ್ ಜನ ಕೈ ಮುಗಿದು ಅಕ್ಕಲು
ಅಕ್ಲೆಗೆ ಆಯ್ನಂಚಿನ ಕಷ್ಟಗೂ ಪರಿಹಾರ ಪಡೆತಿನಂಚಿನ ಮಸ್ತ್ ನಿದರ್ಶನ ಈ ಜಾಗೆಡು ಉಂಡು. ಅಂಚಾಯಿನಟ್ಟು ನನ್ನಲ್ಲ ಈ ಕ್ಷೇತ್ರದ ಬೆಳವಣಿಗೆ ಐತೆ ಜೀರ್ಣೋದ್ಧಾರ ಆಪಣಂಚಿನ ಒಂಜಿ ಕೆಲಸ ಉಂಡು. ಎಂಕ್ಲೆಡ್ದ ಆಪಣ ಎಂಕ್ಲ ಫ್ಯಾಮಿಲಿಡ್ದ ಆಪಣಂಚಿನ ಏತ್ ಎಂಕ್ಲಿಗೆ ಸಾಧ್ಯ ಉಂಡ ಆ ಐನಿ ಎಂಕ್ಲು ಕೊರಿಯರ್ ಅವು ಪ್ರವೀಣನಗ್ಲ ಗೊತ್ತುಂಡು. ನೇಡು ದುಮ್ಮಲ ಎಂಕ್ಲೆಡ್ದು ಇತ್ತಿಲ್ಲ ಎಂಕ್ಲೆಗೆ ಏತ್ ಆಪುಂಡು ಅದು ಕೊರಂದಿಲ್ಲ. ಅಂಚದು ಯಾನು ಮಾತಾಡಲ್ಲ ಈ ಜಾಗೆಗೆ ಸಂಬಂಧಪಟ್ಟನ ಕ್ಲಾವಡ್ ನಿರಕರದ ಕ್ಲಾವಡ್ ಅದು ಪರವೂಡಿತಿನ ಕ್ಲಾವಡ್ ಇತ್ತೆ ಈ ಜೀರ್ಣೋದ್ಧಾರ ಆಪಣಂಚಿನ ಪೊರ್ತುಡು ಮಾತೆರ್ಲ ನೇಕ ಸಹಾಯ ಮಾಡ್ತದೆ. ಈ ಕ್ಷೇತ್ರನ ಒಂಜಿ ಎಡ್ಡ ಕ್ಷೇತ್ರ ಆಪಲಕ್ಕೆ ಒಂಜಿ ಮಾತೆರ್ಲ ಪ್ರಯತ್ನ ಮಾಡ್ಪಡು ಬಂದು ಪಂಡದು ಎನ್ನ ರೆಡ್ಡು ಪಾತ್ರೆಂಡು ಉಂಟು. ಸೊಲ್ಮೇಲು ಶ್ರೀಯುತ ವಿಜಯಕುಮಾರ್ ಬಸಿಬಡ್ಪ ಮೇರೆಗೆ ದಯಂದು ಗೆಣನಾಡ ಈ ಕ್ಷೇತ್ರದ ಮಿತಿ ಯಾನ ಕಡೆ ಪಲ್ಲಕ್ಕನೆ ಅತೀವವಾಯಿ ನಚ್ಚಿತ ಬರ್ತಿದ್ದು ಇದು ಈ ಕ್ಷೇತ್ರ ನಿಕ್ಲು ದುಂಬುರ್ದಿಂಚ ತೂಯಿನಕ್ಲೆ ಗೊತ್ತುಪ್ಪು ದಯಬಂಡ ಅಜ್ಜನ ಕಲ್ಲು ಒಂಜಿ ಇಲ್ಲಿಯ ಗುಂಡ ಮಾತ್ರ ಇತ್ತುಂಡು. ಎಡ್ದೊಕ್ಕ ಆ ಗುಂಡನು ಜೀರ್ಣೋದ್ಧಾರ ಮನ್ಪೊಡು ಪನ್ಪಿನಂಚಿತ್ತಿನ ಉಮೇದನ್ನು ತೋಚಿಪಾದು ವಿದ್ಯಾರಣ್ಯದಂಚಿನ ಒಂಜಿ ವಿದ್ಯಾರಣ್ಯ ಕಲಾವೃಂದದಂಚಿತ್ತಿನ ಒಂಜಿ ಸಂಸ್ಥೆನ ಒಟ್ಟುಗೂಡಾದು ಈತು ಮಾತ ಮಲ್ತದೇರ ವಾರ್ನ ಉಮೇದಡಾತೀನಿ ನಲ್ಲ ಇಂಚಿನ ಮಾತ ಆಯರುಂಡ ಈಕೆನ್ನ ಸಂಪೂರ್ಣ ಸಹಕಾರ ಉಂಡು. ನೇಡು ದುಂಬುಲ ಪಂತೀರು ನನ್ನಲ್ಲ ಪನ್ನೊಂದುಪ್ಪೇರು ಇತ್ತೆಲ್ಲ ಪಂಡೇರಾರು ಅಂಚ ಅದು ಪುನಗ ಅರೆ ಕುಡೋರು ಸೊಲ್ಮೇಲೆ ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ನಾನು ದುಂಬುದ ಬಿನ್ನೆ ಎಂಕೆಲ್ಲ ಈ ಕಾರ್ಯಕ್ರಮಗೂ ಬೈದೇರು ಎಂಕ್ಲ ಲೆಪ್ಪುಗೂ ಹೋಗೊಂದು ಬೈದೇರು ಚಂದ್ರ ತೊಕ್ಕೋಟು ಪಣ್ಣನಾಂಡ ಅವು ಮಾತ್ರೆಗಳ ಚಿರಪರಿಚಿತ ವಾಯಿನ ಚಿತ್ತಿನ ಒಂಜಿ ಮೋನೆ ತೊಕ್ಕೋಟುಡು ದಯಪಂಡ ನಾಮನಿರ್ದೇಶಿತ ವಾಯಿನ ಚಿತ್ತನ ಕೌನ್ಸಿಲರ್ ಇಂಚಿಪ್ಪ ಕೊಂಚ ರಡ್ಡು ದಿನಗೂ ದುಂಬು ಯಾನು ತೊಕ್ಕೊಟ್ಟುಡು ಪೋಂದುಪ್ಪುನ ಚಿತ್ರ ಸಂದರ್ಭಡು ಒಂಜಿ ಮಲ್ಲ ಲಾರಿ ಬರ್ತದೆ ಅಲ್ಪ ನಮ್ಮ ಉಂತದ ನಂಚ ಫ್ಲಾಗ್ ಗೊಂಚಿ ತಾಂಟದು ಮಾತ ಬೂಡ್ದು ಈಗ ಸುರುವುಕು ಅವ್ಲು ಏರ್ನ ಮೊನೆ ಏರು ತೋಜಿದ್ನಲ್ಲ ಸುರು ಆರಿತ್ತಾರೆ ದಯಪಂಡ ಆತೊಂಜಿ ಇಂಟ್ರೆಸ್ಟ್ ಕೊಡ್ದು ಆಯ್ತಾ ಒಂಜಿ ಮುತುವರ್ಜಿನ ವಹಿಸೊಂದಿತ್ತಾರೆ ಅಲ್ಪ ಅಂಚ ಅದು ಪುನಗ ಆರ್ಲ ಇನಿ ಈ ಸಭೆಗೆ ಒಳಗಾತೀರಿ ಆರ್ಲ ಒಂಜಿ ರಡ್ಡು ಪಾತ್ರೆ ಬಂದು ಆರ್ಲ ಅಂಚನೆ ಪಾತ್ರೆ ಕಮ್ಮಿ ಬೆಲೆ ಜಾಸ್ತಿ ಯಾನ ಕಡೆ ಪನ್ಲಕ್ಕನೆ ಅಂಚ ಅದು ಅರಿಗ್ಲ ಸ್ವಲ್ಪ ಸಂದೈತ ಮಂತಂದಲ್ಲೇ ಕುಡಂಜಿ ಮುಖ್ಯವಾಯಿನ ಚಿತ್ರ ವ್ಯಕ್ತಿ ಯಾನೆ ಕಡ್ದಿಂಚ ದಾನೆ ಮಾತೆಲ್ಲ ಇನ್ನೊಂದುಪ್ಪರ ಅರಿನ ದಾನೆ ಅರ್ನ ವಿಷಯನ ದೇಜಿಂದು ಅವು ಲಾಸ್ಟ್ಗೆ ದೀತೀನಿ ದಾಯಂದಕ್ಕೆ ಏನಂದಾಂಡ ಶ್ರೀಯುತ ಮಾರು ಯಾನೆ ಪ್ರವೀಣ ಗುರಿಕಾರ ಮಾರೂಂದು ಪಣ್ಣನಾಂಡ ಅರ್ನ ಹಿರಿಯಾರ್ನ ಪುದರ್ ಅರೆಡ್ದು ಬತ್ತಿನ ಚಿತ್ತನ ಪುದರ್ ಅವರೆಗೆ ಅಂಚಾದು ಆರು ಇಂಚೆತ್ತನಲ್ಲ ಆರು ಗುರಿಕಾರನೆ ಪ್ರವೀಣ್ ಗುರಿಕಾರಾರು ಅಂಚ ಅದು ಪುನಗ ಈ ಕ್ಷೇತ್ರಡು ಅವೇತೋ ವರ್ಷೋಡ್ದಿಂಚ ಒಂಜಿ ಪೊರ್ತುಡು ಈ ಕ್ಷೇತ್ರಡು ಚೈತನ್ಯ ಇಜ್ಜಂದಿನ ಚಿತ್ತನ ಸಂದರ್ಭಡು ತನ್ನ ಅವೇತೋ ಅನುಷ್ಠಾನದ ಮುಖಾಂತರ ದೈವಲೇನೆ ಹೆಚ್ಚಿನಕ್ಲೆ ಪಂಡ್ರು ಪೊಸತು ಮತ್ತು ನಂಬಿಯರಿಂದು ಪೊಸತು ನಂಬಿಯರ ಪನ್ಪುನಕ್ಲೆ ಒಂಜಿ ಉದಾಹರಣೆ ಊಲ ಪೊಸತ್ ನಂಬುದಿನ ಮೂಲ ಊಲ ಹೆಜ್ಜಿ ದಾಯಂದ ಪಣ್ಣನಾಂಡ ಎಕಡೆ ಗುರೂಜಿಲಿ ಯಾನ್ ದಾಯ ಪಣ್ಣನಾಂಡ ಈ ವಿಷಯ ಯಾನ್ ಎಕಡೆ ದಾಯದ ಏಜಿಂದ ಕೇಳನಾಂಡ ಅವು ಗುರೂಜಿನ ಮುಖಾಂತರನೇ ಬಾಯಿಡೆ ಬರೋಡು ಅಂಚಾದ ಬತ್ತನಾಂಡ ಮಾತ್ರ ಅವು ಮಾತ್ರೆಗಳ ಮನ ಮುಟ್ಟಿ ಮೂಲ ಪೊಸತ್ ಪನ್ಪಿನ ಅವು ದಾಲ ಹೆಜ್ಜಿ ಅವು ಈ ಇಲ್ಲಡಿತ್ತು ನಕ್ಲೆ ಗೊತ್ತುಂಡು ದಾಯಂದ ಕೇಳನಾಂಡ ಅವಳು ಉಪ್ಪುನಂಚಿತ್ರ ಮಂತ್ರಮೂರ್ತಿ ಸನ್ಯಾಸಿ ಮಂತ್ರಮೂರ್ತಿನ ಕ್ಷೇತ್ರದಾದ ಉಂಡ ಅವು ತುಂಬುಡೆ ಮೂಲು ಅವೇದೋ ಸನ್ಯಾಸಿನಕ್ಲು ಸಿದ್ಧಿ ಮಲ್ತದು ಆ ಮಂತ್ರದ ನೇಟು ಉದ್ಭವ ಆಯ್ನಂಚಿತ್ತನ ಶಕ್ತಿ ಅವು ಅಂಚಾದ ಪುನಗ ಅವು ಶಕ್ತಿಲೇನು ತನ್ನ ಮುತುವರ್ಜಿಡು ಈತ್ ಈ ಕ್ಷೇತ್ರನು ಮಿತ್ತಕಂತಿನಾರು ಪನ್ವೆ ದಾಯಂದ್ಕೇಂಡು ಆ ಕ್ಷೇತ್ರದ ಶಕ್ತಿಲ್ನ ಆಶೀರ್ವಾದೋಡು ತನ್ನ ಅನುಷ್ಠಾನೋಡು ಈ ಕ್ಷೇತ್ರನು ಮಿತ್ತಕನೇರ ಪುಣ್ಯೊಂದು ಪುನಾರ ಅಂಚಾದು ಪುನಗ ಅರ್ನ ಆರು ಏತು ಪುಣ್ಯೊಂದುಲೇರ ಪಣ್ಣನಾಂಡ ಎಂಕ್ಲೆಗಲ ಒಂಜಿ ಮನಸ್ಸು ಬರ್ಪುನ ಆರು ಆತು ಪುಣ್ಯನಾಗ ಈ ಪ್ರಾಯೋಡು ಆತು ಪುಣ್ಯ ನನಗೆ ಎಂಕ್ಲೊಂಚೂರು ಪುಣ್ಯದ ಈ ಕ್ಷೇತ್ರವನ್ನು ದಾಯ ಮಲ್ಲ ಅನ್ಪೆರ ಬಲ್ಲಿ ಜಾಯ್ ಜೀರ್ಣೋದ್ಧಾರ ಮನ್ಪೆರ ಬಲ್ಲಿ ಮನ್ಪೆರ ಒಂಜಿ ಉದ್ದೇಶೋಡು ಈ ಜೀರ್ಣೋದ್ಧಾರದ ಕಾರ್ಯವು ಜೈದ ಕುಡಲಾತು ಪನ್ಪುನುಂದಾಂಡ ಒಂಜಿ ಅರಿಗ್ ಕುಡೋರಿಯಡ ನಟ್ಟದು ಗೊತ್ತಿಜ್ಜಿ ಅಂಚಾದ ಪಂಡ ಕುಡೋರಿಯಡ ಮತ್ತು ಡೊನೇಷನ್ ಅವು ಮತ್ತು ದೆತ್ತೊಂದು ಮತ್ತು ಅಂಡ ಯಾನ ಅರಿಗೆ ಐನು ಅರ್ಥ ಮಂತದ ಪಂತದ ಅದಂದ್ಕೆ ನಾನು ಡೊನೇಷನ್ ಹತ್ತಿ ಇರು ತೂಲೆ ಬೋಡನ್ನಾಂಡ ಜನಕ್ಕೂಲೇ ಬತ್ತು ಅಕ್ಕಲ ಕೈಟ್ ಕೊಡ್ದು ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆಪನ ಅಕ್ಕಲ ಮುತುವರ್ಜಿಡು ಜೀರ್ಣೋದ್ಧಾರ ಆಪುಡು ಅಂಚಾದ ಪುನಗ ನನ್ನ ಮಿತ್ತಗೆ ಯಾನ ಕಡೆ ಪನ್ಲಕ್ಕನೆ ಗುರೂಜಿ ಪನ್ಲಕ್ಕನೆ ಈ ಜೀರ್ಣೋದ್ಧಾರ ಕಜ್ಜುಗು ಎಂಕ್ಲು ಜತ್ತೊಂದುಲ್ಲ ಅವು ಅರ್ನ ಮುಂದಾಳತ್ತೋಡು ಎಂಕ್ಲು ಜಪ್ಪುನಿ ಅಂಚಾದ ಪುನಗ ಬಕ್ಕುಂಜಿ ಏನು ವಿಷಯ ಮರತ್ರ ಬೋಣದು ಅದನ್ನು ಕೇಂಡ ಕೊರಗಜ್ಜನ ಬಗೆಟ್ ಒಂಜಿ ಜೀವಂತ ಗ್ರಂಥ ಉಂಡು ಬಣ್ಣನಾಂಡ ಅವು ಬೇತೆ ಇರ್ಲತ್ತವು ಪ್ರವೀಣ್ ಗುರುಕಾರ್ಲು ದಾಯಂದು ಕೇಂಡ ನಿಕ್ಲು ಓಡೆಲ ಪೋಣನಾಂಡ ಅಜ್ಜನ ಬಗೆಟ್
ನಿಕ್ಲಿಗೆ ಓ ಮಾಹಿತಿ ಬೋಡು ಏರೇರ ಮುಂಡಾಸ್ತಗಳ್ಡ ಅಕಲ್ಡ ಮುಗಳ್ಡ ಕೇನ್ ಹಿಡ್ದು ನಿಕ್ಲಿ ಸೀದಾ ಬತ್ತದ ಅಜ್ಜನ ಬಗೆಟ್ಟು ಓ ಮಾಹಿತಿ ಬೋಡು ಅವು ಅರಡಕೇನ್ಲಿ ದಾಯಿಂದ ಕೇಂಡ ಊರುಡು ಓಲ್ಲ ಅಜ್ಜನ ಒಪ್ಪುನ ಟೈಮ್ಡು ಅಂಡ್ ಇತ್ತ ಅಲ್ಪ ಅಲ್ಪ ಅಜ್ಜಿ ಒಲ್ಲೆ ಅವು ಎಡ್ಡೆ ಸಂಗತಿ ದಾಯಿಂದ ಕೇಂಡ ನಂಗೆ ಒಲ್ಪ ತುಳುನಲ್ಲ ಅಜ್ಜಿ ತುಯ್ಯರ್ದಕ್ಕೆ ಅವು ಎಡ್ಡೆ ಸಂಗತಿ ಎಡ್ಡೆ ಬೆಳವಣಿಗೆ ಅವು ಅಣ್ಣ ನಾಂಡ ಊರುಡು ಓಲ್ಲ ಅಜ್ಜಿ ಇಜ್ಜನ್ನಂತ ಇಜ್ಜಂದಿನ ಚಿತ್ರ ಸಂದರ್ಭಡು ಈ ಮಣ್ಣಿಡು ಅಜ್ಜಿ ಇತ್ತೆ ದಾಯಕಂಡೆ ಯಾನೆ ಕಡೆ ಪಂಡೆ ಒಂದು ಅಜ್ಜೆ ಬೈದಿನ ರಡ್ಡನೇ ಜಾಗೆ ಸುರುತ ಜಾಗೆ ಒಂದು ಕೆಂಡ ಉಳ್ಳಾಲದ ಕೋಡಿ ಹಿಡಿದ ಬಕ್ಕ ಬತ್ತಿನವು ರಡ್ಡನೇ ಜಾಗೆ ಆ ನಮ್ಮ ಈ ಕೊಟ್ಟಾರದ ನೇಲಿಲ್ಲದ ಮಣ್ಣು ಅಂಚ ಅದು ಪುನಗ ಮುಲ್ಪ ಚಾಕಿರಿ ಮಂತದು ಅಜ್ಜನ ಬಗೆಟ್ ತೆರಿದಿನಾರು ಸಾಧಾರಣ 5 ವರ್ಷ ಜಾಸ್ತಿ ಆನಾರು ಚಾಕಿರಿ ಮಂತಿನ ಅಜ್ಜಗೆ ಅಂಚ ಅದು 30 ವರ್ಷದ ಮಾರೇ ಪನ್ಪೇರು ಮುಲ್ಪ ಓಲ್ ಅಜ್ಜ ಇಜ್ಜಂಡು ಅಜ್ಜಗೆ ಮಧು ಪಂಡ್ರೆ ಯಾನು ಒರಿಯೇ ಪೋಂದಿತ್ತೀನಿ ಕಟ್ಟೆರೆ ಕುತ್ತಾರದ ಮಾಯಿಲನ್ನೇ ಮಾತ್ರ ಎತ್ತೀನಿ ಅಂಚಾದ ಈ 2 ಜನ ಅವು ಅಜ್ಜನ ಗ್ರಂಥ ಅಂದೆ ಪನ ಜೀವಂತ ಗ್ರಂಥ ಏನು ಆತೆ ಪನ ಅತ್ತಂದೆ ಬೆತ್ತದಾಲ ಪಂಡ್ರೆ ಸಾಧ್ಯಜ್ಜಿ ಅಂಚಾದ ನಿಕ್ಲೆಗೆ ಅಜ್ಜನ ಬಗೆಟ್ ದಾದ ಮಾಹಿತಿ ಬೋಡು ನಾಂಡ್ಲ ವಾ ಯೂಟ್ಯೂಬ್ ಚಾನೆಲ್ ಆವಡು ವಾ ಫೇಸ್ಬುಕ್ ಆವಡು ಒಯ್ಟ್ಲ ತುಯ್ಯರ ಪೋಚಿ ದಯಪಂಡ ಯಾನು ತೂದು ಆ ಮಾಹಿತಿಲೇನು ತೂದು ಕೆಲವು ತಪ್ಪು ಮಾಹಿತಿಲೇನು ಕೊರ್ಪುನಕ್ಲ ಅನೇಕ ಜನ ಉಲ್ಲೇರು ಅಂಚಾದ ದಾದ ನಿಕ್ಲೆಗೆ ಐತ ಬಗೆಟ್ ಸಂಶಯ ಉಂಡ ಐದು ಸೀದಾ ಬತ್ತ ಅರಡಕ್ಕೇನೋಲಿ ಅಂಚ ಅದು ಪುನಗ ಇದಕ್ಕೆ ಈ ಸಭೆನ ನನ್ನ ಇತ್ತೆ ಮುಕ್ತಾಯ ಮಲ್ಪಡು ನಾಂಡ ನನ್ನ ದುಂಬಗೆ ಅಜ್ಜನ ಅಗೆಲ್ ನಡಪೆರೆ ಉಂಡು ಮುಕ್ತಾಯ ಮನ್ಪನೆಗೆ ತುಂಬ ಒಂಜಿ ಇಲ್ಲಿಯ ವಿಷಯನ ಪನೊಂದುಲ್ಲೆ ದಾದಂದ ಕೆಂಡ ಈ ಜೀರ್ಣೋದ್ಧಾರದ ಪ್ರಯುಕ್ತ ಮೂಲು ಪ್ರತಿ ಶುಕ್ರವಾರ ಈ 1 ವರ್ಷದ ಸಮಯಾವಕಾಶ ಎಂಕ್ಲಿಕ್ಕೆ ಏನು ದಾದಂದ ಕೆಂಡನಾಂಡ ಈ ಜೀರ್ಣೋದ್ಧಾರ ಮನ್ಪಡು ನಾಡ ಐತೆ ಬೇರೋಳು ಆತು ಬೇಲೆ ಉಂಡು 25 ಲಕ್ಷ ಮುಟ್ಟದ ಒಂಜಿ ಎಸ್ಟಿಮೇಷನ್ ಎಂಕ್ಲು ಪಾಡ್ದ ಆತ ಪಣವು ನಿಂಕ್ಲು ಒಟ್ಟು ಮನ್ಪಡು ಆತಂಡು ಅಪಂಡ ಆ ಪಣ ಒಟ್ಟು ಮನ್ಪಡ 1 ವರ್ಷದ ಸಮಯಾವಕಾಶ ಉಂಡು ಆ 1 ವರ್ಷದ ಪ್ರತಿ ತಿಂಗಳು ಬರ್ಪುನಂಚಿತ್ರ 4 ಶುಕ್ರವಾರಲ ಶಾಶ್ವತ ಪೂಜೆ ಭಕ್ತಾದಿಗಳನ್ನ ಸಹಕಾರ ಶಾಶ್ವತ ಪೂಜೆ ನಡಪಾವುದಿಲ್ಲ ಅಂಚಾದ ಆ ಶಾಶ್ವತ ಪೂಜೆ ಕೊರ್ರೆ ಏರು ಮಾತ ಆಸಕ್ತರುಲ್ಲರ ಅಕಲ್ ದಯಮಂತ ಅಕಲ್ನ ಪುದರನ್ನು ಕೊರಲಿ ಅಕಲ್ನ ಪುದರ್ಡು ಆನೆದ ಶಾಶ್ವತ ಪೂಜೆ ನಡಪುಂಡು ಅಂಚಾದ ಪುನಗ ಐತ ಮಾಹಿತಿನ ನಿಕ್ಲು ಪುದರ್ ಕೊರ್ನಾಗ ಐತ ಒಟ್ಟಿಗೆ ನಿಕ್ಲ ಮೊಬೈಲ್ ನಂಬರ್ನ ಕೊರ್ದು ಬಿಡ್ಲಿ ಐತ ಸಂಪೂರ್ಣ ಮಾಹಿತಿ ನಿಕ್ಲೆಗೆ ಅವು ತಿಕ್ಕೊಂಡು ಅಂಚನೆ ನನ್ನ ಮಿತ್ತದ ಈ ಜೀರ್ಣೋದ್ಧಾರದ ಬೇಲೆ ನಿಕ್ಲ ಸಹಾಯ ಸಹಕಾರ ಇಂಚನೆ ಎಂಕ್ಲ ಮಿತ್ತು ಉಪ್ಪಾಡಿ ಅಂತ ಕೇನೊಂದು ಕಜ್ಜದ ಈ ಮುಗಿದಲದ ಲೇಸು ಧನ್ಯವಾದ ಕಾರ್ಯಕ್ರಮ ಶ್ರೀದೇವಿ ಮೇರೆ ಮಂತುಕೋರಲ್ಲರೆ ವರ್ಷವಾದಿ ಉಚ್ಚಯ ಬೊಕ ಕೊರಗತನಿಯಗು ನಡಪುನ ಸಾಮೂಹಿಕ ರಾಶಿ ಅಗೆಲ್ದ ಸಂದರ್ಭಡು ನಡೆತಿನ ಈ ಸಭೆದ ಲೇಸುಗು ಎಂಕಲ್ನ ಲೆಪ್ಪುಗು ಓಕೊಂದು ಬತದು ಆಶೀರ್ವಚನ ಕೊರ್ನಂಚಿನ ಶ್ರೀ ಕೃಷ್ಣ ಗುರೂಜಿ ಧರ್ಮದರ್ಶಿಲು ಶ್ರೀ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರ ಕುಕ್ಕಾಜೆ ಮೆರುಗು ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ತುಡರು ಅರ್ಲಾದು ಇನಿತಲೇಸಿನ ಉದಿಪನ ಮಂತಿಂಚಿನ ಶ್ರೀಮತಿ ದೇವಕಿ ರಾಘವ ಉಲ್ಲಾಲ್ ಮೆರುಗುಲ ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ಇನಿತಲೇಸುಗು ಭಿನ್ನಾತಿಗೆದ ಓರುಟು ಬತದು ಸೇರಿನ ಶ್ರೀ ರಾಜನಾಯಕ್ ಮಟನ್ ರಾಜ ಖ್ಯಾತಿಯ ವ್ಯಾಪಾರಸ್ಥರು ಮೆರೆಗಳ ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ಶ್ರೀ ವಿಜಯ್ ಕುಮಾರ್ ಬಸ್ತಿಪಟ್ಪು ಮೆರೆಗಳ ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ಶ್ರೀ ಚಂದ್ರ ತೊಕ್ಕೋಟು ಮೆರೆಗಳ ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಇಣಿತಲೇಸ್ದ ಸನ್ಮಾನನು ತೆತೊಂದಂಚಿನ ಮಾರುತಿ ಯುವಕ ಮಂಡಲ ಮೊಗವೀರಪಟ್ನ ಉಲ್ಲಾಲ ಬೊಕ ಬ್ರದರ್ಸ್ ಯುವಕ ಮಂಡಲ ಮೊಗವೀರಪಟ್ನ ಉಲ್ಲಾಲ ಮೊಕ್ಲಿಗ್ಲ ಉಡಲ್ದಿಂಚಿನ ಸೊಲ್ಮೇಲುನು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ವನಸ್ದ ವ್ಯವಸ್ಥೆಯನ್ನು ಮಂತಿಂಚಿನ ಶ್ರೀಮತಿ ಪದ್ಮಿನಿ ಬೊಕ್ಕ ಕುಟುಂಬದ ಕ್ಲೆಗ್ಲ ಉಡಲ್ದಿಂಚಿನ ಸೊನ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಇಣಿತ ಈ ಕಜ್ಜಗು ಬೊಲ್ಪುನು ಪಾರ್ದು ಸಹಕಾರ ಕೊರ್ನಂಚಿನ ಶ್ರೀ ಗಣೇಶ್ ಸೃಜನ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮೆರೆಗ್ಲ ಉಡಲ್ದಿಂಚಿನ ಸೊಲ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಮಿತ್ತ ಚಾವಡಿನ ತಯಾರು ಮಂತ್ ಕೊರ್ನ ಶ್ರೀ ರಕ್ಷಾ ಅರೇಂಜರ್ಸ್ ಮೊಕ್ಲೆಗ್ಲ ಉಡಲ್ದಿಂಚಿನ ಸೊಲ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ಇನಿತ ಈ ಕಜ್ಜಗು ಬೆರಿತಾಂಗ್ ಕೊರ್ದು ಎಂಕ್ಲೆಗ್ ಸಹಕಾರ ಕೊರ್ನಂಚಿನ ರಘುರಾಮ್ ಕಾಲ್ಯಂಗಡ್ ಮೆರೆಗ್ಲ ಉಡಲ್ದಿಂಚಿನ ಸೊಲ್ಮೇಲು ಸಂದಾಯ್ತ ಮಂತೊಂದುಲ್ಲೆ ಪ್ರತ್ಯಕ್ಷವಾದ ಬೊಕ ಪರೋಕ್ಷವಾದ ಸಹಕಾರ ಕೊರ್ನಂಚಿನ ಮಾತ ಬಂದುಲೆಗ್ಲ ಉಡಲ್ದಿಂಚಿನ ಸೊಲ್ಮೇಲು ಸಂದಾಯ್ತ ಮಂತೊಂದು ಇನಿತ ಈ ಲೇಸಿಗು ಮುಕ್ತಾಯದ ಚುಕ್ಕಿಂದಿ ಒಂದುಲ್ಲೆ 이거
ಕಾಡಜ್ಜ ಕಾಲಾದಿನಗಟ್ಟು ವರ್ಷದ ಸೇವೆ ಪತ್ತೇರು ಸೇರೊಂದು ಪತ್ತೆ ಪತ್ತೊಂದು ಪತ್ತೆನ್ನ ರಾಶಿಯಾಗಿದ್ದ ಸೇವೆಗೆ ಪ್ರಾರ್ಥನೆ ಮಲ್ಪನಂಚಿನ ಈ ಪೊಟ್ಟುಡು ಉಂಟು ದಿನಂಚಿನ ಗಳಿಗೆ ವಿಷನ ಅಮೃತನ ಸೋಲ ಬಚ್ಚಲ ಉತ್ತನ ದಿನ್ನನಂದು ಪನೆಯ ಅಸಾಧ್ಯ ವಿಷತ್ರ ಪಾಲು ಬಾಧಿಪುನ್ನಾಡಲ ಗರುಡ ಬಾಯಿಗೆ ಅಪಾರಣ ಮಾಡ್ತದೆ ಅಮೃತನು ಉಂಟು ದಿನಗಳಿಗೆ ಒದಗಾದು ಕೊಟ್ಟು ಗೊರ್ನಂಚಿನ ಸೇವೆನಿ ಪತ್ತೇರು ಗೊರ್ನಂಚಿನ ಸೇವೆನಿ ಸ್ವೀಕಾರ ಮತ್ತು ಪತ್ತೆಯನ್ನು ಕಷ್ಟ ನಿವಾರಣೆ ಮಾಡಿಕೊಂಡ ಬಂದು ಈ ರಾಜನು ಕಾತೊಂದು ಬರ್ಪೆರು ದೇವೆರು ಉದ್ರಪಾದ ಋತು ಭಕ್ತಿ ಸ್ವಾಮಿ ಸೋಮನಾಥ ದೇವೆರ್ನ ಧರ್ಮಮಲ್ಲ ಗೋಪಾಲಕೃಷ್ಣ ದೇವೆರ್ನ ಚಿತ್ತಮಲ್ಲ ಎನ್ನ ಗುರು ತನಿಯಪ್ಪ ಪೂಜಾರ್ಯನ ಧರ್ಮ ಎನ್ನ ಗುರು ಕೃಷ್ಣ ಗುರೂಜಿನ ಚಿತ್ತ ಎನ್ನ ಅಪ್ಪವಳಿತ್ನ ಕಾಳಿಕಾಂಬ ಆಂಜನೇಯ ದೇವೆರ್ನ ಧರ್ಮ ಎನ್ನ ಕುಟುಂಬದ ಶಕ್ತಿ ಕಲ್ಲುಟಿ ಪಂಜುಳ್ಳಿ ಮೈಸಂದಾರ ಅನ್ನ ಪಂಜುಳಿ ನಾಗ ಬೆಮ್ಮೇರಿ ನಾಗ ದೇವೇರಿನ ದುಮ್ಮುದಿ ಒಂದು ಅಪ್ಪೆ ಗುರು ಉಳ್ಳಾಳದ ನಲ್ವೇರು ಭಗವತ್ಯಲ್ಲನ ಧರ್ಮನು ದುಂಬುದಿ ಒಂದು ನೂತಕ್ಕೆರಡು ಮೇಲ್ಪನ ಶಕ್ತಿ ಅಪ್ಪೆ ಪಿಲಿ ಚಾಮುಂಡೇಶ್ವರನ ಗುಳಿಗನ ಚಿತ್ತನು ದುಂಬುದಿ ಒಂದು ದರಿಕುಂಟೊಡು ಮೇಲ್ಪನ ಶಕ್ತಿ ವೈದ್ಯನಾಥ ಜಿಮಾತಿ ಬಂಟನು ದುಂಬುದಿ ಒಂದು ಎರ್ತಕಂತಳುತ್ತು ಬತ್ನಕಲು ಇರುವೇರು ಶಕ್ತಿ ಉಳ್ಳಾಳ ದರ್ಶನ ಧರ್ಮನು ದುಂಬುದಿ ಒಂದು ಕರೆಕ್ಟ್ ಮೇಲ್ಪನ ಶಕ್ತಿ ಬಬ್ಬುನು ದುಂಬುದಿ ಒಂದು ನಿಕ್ಕ ಅಗಲಿ ಸೇವೆ ಕೊನ್ನ ಕುಟುಂಬದ ಸಂಸಾರದ ಕುಟುಂಬದ ಶಕ್ತಿಲೇನು ದುಂಬುದಿ ಒಂದು ಮಿತ್ರ ಸ್ವಾಮಿನ ತೀರ್ಥಭೂಮಿ ತಾಯಿನ ವಂದನೆ ಮಲ್ತೊಂದು ಈ ಮನ್ನಡು ವಜ್ರದ ಮಿತ್ತು ವಸಾಯದು ಕುಳ್ದಿನ ನಾಗದೇವನ ಧರ್ಮನು ದುಂಬುದಿ ಒಂದು ನಿನ್ನ ತಿಳಿತ ಕರ ಎನ್ನ ಕೈಪತ್ನ ಸತ್ಯ ಭೂಮಿ ಉಂಡಾನಗೊಂಡಾಯನಂಚಿನ ಅಪ್ಪೆ ಆನಗಾನಾತಲಾಲು ಬೊನ್ನಾತಲಾಲು ಗೆಂದಗಿಲಿಯಾತಲು ಬ್ರಹ್ಮವಂಶಾತಲು ನಾಗಾಯನಂಚಿನ ಸತ್ಯ ಮಲರಾಯ ಜಿಮಾದಿ ಬಂಟನು ದುಂಬುದಿ ಒಂದು ಕೊಳ್ಳೂರ ಶ್ರೀ ನೇಲಿಲ್ಲದ ಮಣ್ಣು ನೆಲೆಗೂರ್ನಂಚಿನ ಅಪ್ಪೆ ಮೂಕಾಂಬಿಕೆನ ಧರ್ಮನು ದುಂಬುದಿ ಒಂದು ವಜ್ರದ ಮಿತ್ತು ವಸಾಯದ ಗುಳಿದ ನಾಗದೇವನ ಚಿತ್ತನು ದುಂಬುದಿ ಒಂದು ರಾವ್ ಗುಳಿಗನ ದುಂಬುದಿ ಒಂದು ಕಲ್ಲುಟಿ ಕಲ್ಕುಳನು ದುಂಬುದಿ ಒಂದು ನಲ್ವೇರು ರಾಮಸನ್ಯಾಸಿ ಋಷಿಮುನಿನಕನ ಧರ್ಮನು ದುಂಬುದಿ ಒಂದು ಮಾರು ಕೊರಗುರ್ಕ ರಜ್ಜರಿನ ದುಂಬುದಿ ಒಂದು ಅಪ್ಪೆ ಭದ್ರಕಾಲಿನ ದುಂಬುದಿ ಒಂದು ಈ ಮನ್ನದ ಅಧಿಕಾರದ ಮಂತ್ರದ ಶಕ್ತಿ ಅಪ್ಪೆ ಸನ್ಯಾಸಿ ಮಂತ್ರಮೂರ್ತಿನ ಧರ್ಮನು ದುಂಬುದಿ ಒಂದು ಅಂಚನೆ ಈ ಮಣ್ಣದ ಗುರು ಹಿರಿಯರೇನು ದುಂಬುದಿ ಇದೆ ನಿಕ್ಕಿ ಸೇವಕರನ್ನ ಸಂಸಾರದ ಗುರು ಹಿರಿಯರೇನು ಧರ್ಮನು ದುಂಬುದಿ ಇದೆ ಅಜ್ಜ ಕಾಲೊಡು ಕೈಲಾಸಗಿರಿಟ್ಟು ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಜಾವಂದ ಮಲೆಟ್ಟು ಅಪ್ಪೆ ಕೊರಪೊನ್ನ ಬಂಜಿದೆ ನಿನ್ನ ಜನನಾದ ಅಪ್ಪನ ಮೇಲೆ ಪೇರು ತಿನ್ಪುನಂಚಿನ ಕಾಲ ಆ ಕಾಲೊಡು ಅಪ್ಪೆ ಸೈತದು ಅಮ್ಮನ ಪುಂಡಿನುಪ್ಪು ತಿನ್ಪುನಂಚಿನ ಪೊರ್ತು ಆ ಪೊರ್ತುಡು ಅಮ್ಮೆ ಮುತ್ತಿಯೇ ಬುದ್ಧಿ ತೆರಿಯೊಂದು ಬರ್ಪುನಂಚಿನ ಕಾಲ ಆ ಕಾಲೊಡು ಏಳು ಕೊಪ್ಪಂದ ಕೊರಗೇರು ಮಂಡೆ ಮಾರಿ ಸೀಕಿದ ಅಳಿಯಂತರಾದು ಪೋಯೇರು ಕೊಪ್ಪೊಡಿ ವರಿಯ ನನ ಈ ಏಳು ಕೊಪ್ಪೊಡು ಉಂತಾಯ ಪಂಡ ಕೊಪ್ಪಗು ಚೂರಿ ಮುಳ್ಳುನು ಪಾಡಿಯ ದುಮ್ಮತ್ತ ಜತದು ಬತ್ತ ದುಂಬತ್ತ ಜತದು ಬಂದಾಗ ಕದ್ರ ಮಂಜರ್ದು ಬೆದ್ರ ಮಂಜರ್ದು ಕದ್ರ ಮಂಜಗ್ ಅಪ್ಪೆ ಮೈರಕ್ಕೆ ಬೈದದಿ ಮಗಳತ್ತು ಬೈದದಿ ಮಗೆ ಚೆನ್ನೆ ಬೈದೆ ಕಲಿಕೊಣಪುಣಂಚಿನ ಪೊಟ್ಟು ಅಪಗ ಕಲಿಕೊಣಪುಣಂಚಿನ ಪೊಟ್ಟುಡು ಸಾದಿಗೆ ಅಡ್ಡ ಉಂತ್ಯ ಪುಜಲ್ಗೆ ತರದಿಯ ಸಾದಿಗೆ ಕಾರ್ದಿದ್ ಅಡ್ಡ ಜೆತ್ತ ಅಪಗ ಮೈರಕ್ಕೆ ಬೈದದಿ ಕೇಂದ್ರಲ್ಲ ಓ ಮಗ ಚೆನ್ನಯ ಇಂದೊಂಜಿ ಮಗೆ ಜಾಯ ನಂಗೆ ಅಡ್ಡ ಉಂಟುದೆ ಪುಜಲ್ಗೆ ತರದೀತೆ ಸಾದಿಗೆ ಕಾರ್ದೀತೆ ವರ ಆಯ್ನ ಲಕ್ಕದಕ್ಕೆ ಏನಾಯ್ನ ಬಂದು ಅಪ್ಪೆ ಬೈರಕ್ಕೆ ಬೈದದ್ದು ಪಂಡ ಚೆನ್ನೆ ಬೈದೆ ಮೇಲೆ ಲಕ್ಕದ ಕುರುಳಗ ಅಂಬೆ ವರ ತೆಲ್ತೆ ವರ ನಲ್ತೆ ವರ ಬುಡ್ತೆ ಮಗ ಪೊಯ್ಯನು ದೀಯೆ ದಡ್ಡಲ್ಲ ಕಾಯ ತಾರಾಯಿಂದ ದೀದು ಅಲ್ಪ ಈ ಪ್ರಥಮವಾದ ಸ್ತುತಿ ಮಾಡ್ತಿನ ದೇವರೇ ಗಣಪತಿ ದೇವಿ ಆ ಗಣಪತಿ ದೇವರಿಗೆ ಪೂಜೆ ಮಾಡ್ತದೆ ಅಪ್ಪೆ ಮೈಲಕ್ಕೆ ಬೈದದಿಕ್ಕೆ ನಾನು ಓ ಮಗ ತನಿಯ ದಾಯ ಕೆಲಿಪುವ ದಾಯ ನಲಿಪುವ ಬಂದು ದಾದ ಪಂಪುನಪ್ಪೆಲೆ ಯಾನು ಪುಟ್ಟುನಗೆ ಅಪ್ಪೆ ಸೈತಲೆ ಎನ್ನ ಅಪ್ಪೆ ಅಮ್ಮಲ್ಲಿ ಇರುವೆಲ್ಲ ಸೈತರಿ ದಿಕ್ಕ ದೇಶ ಇದ್ದಂಜಿನ ಮಗೆ ಅದು ಪೋ ಎಂದು ಬಂದ ಅಪ್ಪಗ ಅಪ್ಪೆ ಮೈಲಕ್ಕೆ ಬೈದದಿ ಕ್ಯಾಂಡಲ್ ಓ ಮಗ ತನಿಯ ಈ ಎಂಕುನೊಟ್ಟಿಗೆ ಬರುವನ ಅಂದು ಕ್ಯಾಂಡಲ್
ಅಪ್ಪೆಲೆ ಬರಿಯರೆ ಬರುವೆಯಾನು ನಿಖಿಲ ಬರಿ ಎಂಚಿನ ನಿಖಿಲ ಬಂಗರ ಎಂಚಿನ ಅಂದು ಕ್ಯಾಂಡ ಅಪ್ಪಗ ಅಪ್ಪೆ ಮೈದಕ್ಕೆ ಬೈದರು ಪಂಡಲು ಎಂಕಲು ಸೋಮಣ್ಣ ಬೈದ್ಯರ್ ನಕ್ಕಲ ಬರಿ ಅಪ್ಪಗೆ ಕಿಡಿಕ್ಕ ತಿಳ್ತ ಎನ್ನನೇ ಬರಿತ ಬೈದ್ಯರು ಪಂಡ ಬೈದ್ಯರನ್ನ ಸರಂಗಿಗೆ ಬೂರೊಂದು ಅರೆ ಸೂತ್ರೊಳಗೆ ಈ ಪೊಗ್ಗಿನ ಪೊರ್ತುಡು ತೂಪುನು ದಾದ ಮೈದಕ್ಕೆ ಬೈದ್ಯದಿಗೆ ಕಾಂಡೆತ್ತಿನ ಮದ್ದನಗಿದ್ದಿನ ಬೈಯಾಗಿದ್ದಿ ಗತಿ ದಾತಿನ ತಿತ್ತಿಟ್ಟು ಮೈದಕ್ಕೆ ಬೈದ್ಯದುಳ್ಳ ಈ ದಾನ ಮಲ್ತ ಎನ್ನ ಅಪ್ಪೆ ಮೈದಕ್ಕೆ ಬೈದ್ಯದಿನ ಸಿರಿ ಸಂಪತ್ತಿನ ಮೆರಪವರು ಬಂಡ ಸಿರಿ ಸಂಪತ್ತಿನ ಮೆರಪಯ ಕಲಿ ಏತು ಮಾರ್ನಲ ಕಲಿ ಮುಗಿಯುಜಿ ಬೇಡದನೆ ರಾಶಿ ಅಪಗ ದಾನ ಮಲ್ತಾಲು ಮೈದಕ್ಕೆ ಬೈದ್ಯದಿ ಕಾಲಿವ್ರ ಕಾರಣ ಉಂಟೋಡು ಪಂಡಲು ಕದಿರಿ ಮಂಜುನಾಥ ಸ್ವಾಮಿಗೆ ಕಂಚಿ ದೀಪಾಲ ಕೊರ್ಪೆ ಪಂಪುನೊಂಜಿ ಬೆಚ್ಚ ಸೋಸೋನು ಮುಡಿಯ ಕಾಲಿವ್ರ ಕೂಡ ಉಂಟು ಅಂಚನೆ ಮೈದಕ್ಕೆ ಬೈದ್ಯದಿ ಕೊಡ್ತಿನ ಆ ಕಂಚಿ ದೀಪದ ಕದಿರಿ ಅವಿನ ಬುಡಿಯ ಆ ಊರು ಈ ಊರು ಪೂರ ಸುತ್ತುದು ಕೊಟ್ಟಾರ ಕೋಡಿಡು ಬತ್ತದು ಉಂತ್ಯ ಕೊಟ್ಟಾರ ಕೋಡಿಡು ಬತ್ತು ಉಂಚುನಗ ತೋಜುನು ನಿಕ್ಕಿ ಉಳ್ಳಾಲದ ಕೋಡಿಡು ಉಂಚುನಗ ತೋಜುನು ನಿಕ್ಕಿ ಕೊಟ್ಟಾರದ ಬಯಲು ಕೊಟ್ಟಾರದ ಬೈಲೆ ಬಣ್ಣಗ ಮೆರೆ ಒಂದುಳ್ಳೆ ಭೂಮಿ ಉಂಡಾಣಗುಂಡಾಯಿನಂಚಿನ ಸತ್ಯ ಮಲರಾಯ ಜುಮಾದಿ ಬಂಟೆ ಅಕ್ಕನೊಟ್ಟಿಗೆ ಸೇರಿಯ ಮಲರಾಯ ಕಾರಣ ಪಂಡಿನ ಬೇಲೆನೆ ಈ ಕೈಟ್ಟು ಮಲ್ತು ತೋಜಾಯಿನಂಚಿನ ಶಕ್ತಿ ಕಾಲ ಕರಿಯೊಂದು ಬರ್ತದೆ ಏತೋ ಕಾಲುಡು ಈ ಮಲರಾಯನೊಟ್ಟಿಗೆ ನುಚ್ಚಿನಂಚಿನ ಶಕ್ತಿ ಆ ಕಾಲ ಕರಿನ ನಿಕ್ಕಲೊಂಜಿ ಮನಸಾಪುನು ನನಗೆ ಮೂಡೆ ಕುಳ್ಳೋಡು ಅಪಗ ಈ ಮಲರಾಯನ ಅಪ್ಪಣಕ್ಕೆ ಏನುವ ಉಳ್ಳಾಯ ಎಂಕುಳೊಂಚೂರು ಜಾಕೆ ಕೊಡ್ಲೆ ಯಾನ ಮೂಡು ಕುಳ್ಳೆ ಅಂದು ಅಪಗ ಮಲರಾಯ ದಾಣೆ ಬಂದೆ ಎನ್ನ ಮಾರುಳ್ಳೆ ಎನ್ನ ಮಾರುಡಕ್ಕೆ ಏನೆಂದು ಮಲ್ರಾಯನ ಅಪ್ಪನ ಅಪ್ಪುಂಡು ಮಗ ಮಲ್ರಾಯನ ಅಪ್ಪನ ಪ್ರಕಾರ ಈ ಮಾರುಡಕ್ಕೆ ಎಂದ ಮಾರುದಾನೆ ಪಂಡೆ ಎನ್ನ ನೇಲಿಲ್ಲದ ಮಣ್ಣುಂಡು ಎನ್ನ ನೇಲಿಲ್ಲದ ಮಣ್ಣಿಗೆ ಹೋದು ಜಲ ತೋದು ನೆಲ ಊರ್ಲ ಬಂದು ಮಾರುನ ಮಲ್ರಾಯನ ಅಪ್ಪನೇನು ಪಡೆಯೊಂದು ನೇಲಿಲ್ಲದ ಮಣ್ಣದ ಒಡಿಜಾಳ್ದು ಬರ್ತುದು ಉಂತ್ಯ ಉಂಚನಗನಿಕ್ಕಿ ಮಹಾನ್ ಶಕ್ತಿ ಒಂದಿ ಮೂಡಿ ಎದುರಾಪಲು ಸನ್ಯಾಸಿ ಮಂತ್ರ ದೇವತೆ ಅಲೆಗೆ ದಂಟದ ಕಾಣಿಕೆಯನ್ನು ಮಲ್ತ ಅಲಡ ಅಪ್ಪನ ಜೊತೊನಿಯ ಅಲ್ಲ ಅಪ್ಪನ ಪ್ರಕಾರ ಈ ಮಣ್ಣಿಗೆ ಯಾವ ರಾಣಿ ಕಾಲುಡು ಜಲ ತೂದು ನೆಲವು ತಂದು ಪನಿಯರ ಅಸಾಧ್ಯ ಇನಿದಾತ ದಿನ ಉತ್ತಮದ ಭಾಸ್ಕರೇ ಹಸ್ತಮಾಪನಂಚನ ಈ ಪೊರ್ತು ಕಾಲಾದಿದ ಕಟ್ಟು ವರ್ಷದ ಸೇವೆ ಪತ್ತೇರು ಕೊಂಡಂಚಿನ ರಾಷ್ಟ್ರೀಯ ಸೇವೆ ಕಲ್ಪದ ಸೇವೆನಿ ಕಣ್ಣಾರ ತೂಳಜ್ಜ ಬಂಜಾರ ಸ್ವೀಕಾರ ಮಲ್ತೋನು ಸಂಸಾರದ ಮನಸ್ಸಿನ ಎಂಚಿನ ಇಷ್ಟಾರ್ಥ ಉಂಡ ನೇಲಿಲ್ಲದ ಮಂಡಳಿ ನೆನ್ನಿನಂಚಿನ ಕಾರ್ಯ ಕಲ್ಚರ್ದು ಬಯ್ಯಗವು ಕೋಡ್ಯತ್ತಾನ್ಗೆಂದು ಪಂಪಾದು ಕೊಡ್ದು ಪತ್ತೆರ್ನ ಕಷ್ಟನು ಈ ಮಣ್ಣನ್ನು ಪರಿಹಾರ ಮಲ್ತು ಕೊರ್ಲ ಕೊಡ್ದು ಪತ್ತೆರ್ನ ಕಷ್ಟ ಪರಿಹಾರ ಮಲ್ತು ಕೊಟ್ಟು ನೇಲಿಲ್ಲದ ಮಣ್ಣದ ಕೀರ್ತಿನ ಬೆಳಗಾದು ಕೊರ್ಲ ಬಂದು ಸ್ವಾಮಿ ಸೋಮನಾಥ ಗೋಪಾಲಕೃಷ್ಣ ದೇವರನ್ನು ದುಮ್ಮುದೀದು ಎನ್ನ ಗುರುನಾಥನ ಸರ್ವೇರೆಲ್ಲ ದುಮ್ಮುದೀದು ನಿಂದ ಪ್ರಾರ್ಥನೆ ಅಜ್ಜ ಇದೀಗ ತಪ್ಪಿಸ ಮಾಪು ಮಲ್ತು ಕೊರು
ಅರ್ಥದ ರಾಜರು ಸಂಸಾರವು ಎನ್ನದಾದ ಭಾರವನ್ನು ಬೆನ್ಪುಣ ಬೇರೆ ಅಭಿವೃದ್ಧಿ ಮಾಡಿಕೊಡು ಅಂಚನೆ ಜನ್ಮ ನಕ್ಷತ್ರಗಳು ಬಂದಂಚಿನ ಸಮಸ್ತ ರೋಗಗಳನ್ನು ನಿವಾರಣೆ ಮಾಡಿ ಕೊಡುವುದು ಆರೋಗ್ಯ ಭಾಗ್ಯವನ್ನು ಕೊಡುವುದು ದೀರ್ಘಾಯುಷ್ಯವನ್ನು ಕೊಡುವುದು ಕೈನರಿಕೆ ಸಂಪಾದನೆ ಕೊಡುವುದು ಅಜ್ಜೆ ಕೈನರಿಕೆ ಸಂಪಾದನೆ ಒದಗಾದು ಕೊಟ್ಟು ಅಜ್ಜ ದುಂಬದ ರದ್ದು ಕಾರ್ಯ ಆ ಕಾರ್ಯವನ್ನು ಈ ನೇತೃತ್ವದ ಮಣ್ಣದ ಸರ್ವಶಕ್ತಿಯುಳ್ಳ ಈಲ ಸೇರ್ತು ಆ ರದ್ದು ಕಾರ್ಯ ಅಲ್ಲ ಆದಿಗೆ ಎಂದು ಸ್ವಲ್ಪ ಕೊಡುವುದು ಎನ್ನ ಕೈಪಟ್ಟಿನ ಸತ್ಯ ಭೂಮಿ ಉಂಡಾಡಗೊಂಡಾಯನ ಅಪ್ಪೆಯನ್ನು ಧರ್ಮನು ತುಂಬಿ ಒಂದು ಅಪ್ಪೆ ಅಜ್ಜ ನಿನ್ನ ಗಂಧನು ಕೊಡುತ್ತೆ ಎನ್ನಿನ ಕಾರ್ಯ ವಿದ್ಯಾರ್ಥಿಗೆ ಎಂದು ಮನಪಾಸು ಕೊಟ್ಟು ಅವನ ಕೈ ತೀಸೆ ವ್ಯಕ್ತಿಗೋ Thank you.